ವೇದಿಕೆ ಬಳಿ ಆಸೀನರಾಗಿ ఇక్కడ వేదిక బతుకుతుందా. హలో హలో ఏరున్నారు ಗೈಸ್ ಏರುಲ್ಲರು ಅವ್ರು ಬತ್ತೇರು ಪೋಯರು ಬತ್ತೇರು ಪೋಯರು ಬತ್ತೇರು ಪೋಯರು ಅಡ್ಡು ಜನ ಬತ್ತೇರು ಅಕ್ಲ ಅಡ್ಲೆ ಮುಟ್ಟ ಬರ್ಪೇರು ಬಿರ ಹೋಗ್ಪೇರತ್ತೆ ಎದುರು ಬರ್ಪು ಚೇರು ಎದಕ್ಕೆ ಬರ್ಪು ಚೇರು ಸರೋಜಕ್ಕ ಬತ್ತೇರು ಸರೋಜಕ್ಕ ಬಲೆ ಬಲೆ ಎಂಚಲ್ಲ ಸರೋಜಕ್ಕ ಸರೋಜಕ್ಕನ ಪತ್ಯನೇ ಇಜ್ಜಿ ಮಾರ ಸರೋಜಕ್ಕೇರ ಅವ್ರುಡು ಲೈಕ್ ಕೊಂಚ ಕರ್ರವಲ್ಲ ಯಾರಿಗೆ ಕೊರ್ಪೇರು ಮಾರಿ ಮಂಡೆ വെച്ച് ಅಲ್ಪೊಡ್ಚಿ ಸರೋಜಕ್ಕ ಒಂಜಿ ವೇದಿಕೆಗೆ ಬತ್ತೇರು ಸರೋಜಕ್ಕ ಕೊಂಜಿ ಊಗುಚ್ಚ ಕೊರ್ಲೆ ಎಂ ಕೆ ಅಕ್ಕ ಬತ್ತೇರು ಹಾಯ್ ಪನಂದೊಲ್ಲೇರು ಹಾಯ್ ಎಂ ಕೆ ಅಕ್ಕ ಎಲ್ಲ ವೇದಿಕೆ ಬತ್ತೇರು ಕುಲ್ಲೆ ಕುಲ್ಲೆ ಎಂ ಕೆ ಅಕ್ಕ ಲೈಕ್ ಕೊರ್ಲೆ ಸವಿತಕ್ಕ ಬತ್ತೇರು ಹಾಯ್ ಅಣ್ಣ ಪನಂದೊಲ್ಲೇರು ಹಾಯ್ ಸವಿತಕ್ಕ ಎಂ ಕೆ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅಂಚೆ ಸವಿತಕ್ಕಲ ಒಂಜಿ ಲೈಕ್ ಕೊರ್ಲವೇ ಎನ್ನವೇ ಲೈಕ್ ಇರ್ನವೇ ಲೈಕ್ ಓಕೆ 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 ಥ್ಯಾಂಕ್ ಯು ಬಲೆ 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 ಫಸ್ಟ್ ಎಂ ಕೆ ಅಕ್ಕನ ಬಲೆ ಬಲೆ ಫಸ್ಟ್ ಆರ್ನ ವೇದಿಕೆ ಕುಲ್ಲುಲೆ ಅವೇ ಮಾತೆಲ್ಲ ಎಂ ಕೆ ಅಕ್ಕ ಸರೋಜ ಅಕ್ಕ ಸವಿತಕ್ಕ ಕುಲ್ಲುಲೆ ಚೇರ್ ದೀತುಂಡು ಸವಿತಕ್ಕ ಲೈಕ್ ಕೊರಿಯರೇ ಕೊರುವೆರು ಅರ್ಜೆಂಟ್ ಬತ್ತನ ಎತ್ತೆ ಕೊರಿಯರು ನೀಕ್ ಅರ್ಜೆಂಟ್ ತಾನೆ ಒಂಜಿ ಬತ್ತದ ಒಂಚೂರು ಕುಲ್ಲಾಡು ಬತ್ತಿ ಕೂಡ್ಲೆ ಸರ್ಬತ್ತಾರು ಬರ್ಪೇರು ಬರುವೇರು ಅದು ಬೊಕ್ಕ ಬರ್ಪೇರು ವನಸ್ ಮಲ್ತಾರೆ ಎಂ ಕೆ ಅಕ್ಕ ವನಸ್ ಮಲ್ತಾರೆ ವನಸ್ ಮಲ್ತಿಜಿ ಎರಡು ವನಸ್ ಮಲ್ಪರು ಚವೆ ಬೊಕ್ಕ ವನಸ್ ಉಂಡು ಸವಿತಕ್ಕ ವನಸ್ ಮಲ್ತಾರೆ ವನಸ್ ಮಲ್ತಾರೆ ವನಸ್ ಇಲ್ಲ ಡೇರ್ಲ ಮಲ್ಪೊಡ್ಚಿ ವನಸ್ ಉಂಡು ಬಲೆ ಬಲೆ ಏರುಳ್ಳರು ಅಂಚೆ ಇಪ್ಪೊಡಿ ಏಪಲ್ ಒಂಜೆ ಲೆಕ್ಕ ಪಾತಿರವಲ್ಲಿ ಕಾಪಿ ಅವಗೆ ಸವಿತಕ್ಕ ಕಾಪಿ ಅವಗೆ ಓಕೆ ಓಕೆ ಸವಿತಕ್ಕ ಇರೆಗ್ ಹೋಗ್ಬೋಡು ಪನ್ಲೆ ಅರೆ ಕಾಪಿ ಡನ್ ಕಾಪಿ ಕಾಪಿಂಡು ಕಾಪಿ ಅಂಡ ಕಾಪಿ ಹಾರ್ಲಿಕ್ಸ್ ಅಂಡ ಹಾರ್ಲಿಕ್ಸ್ ಚಾ ಅಂಡ ಚಾ ಎಳ್ಳು ಅಂಡ ಎಳ್ಳು ಜ್ಯೂಸ್ ಬೋರ್ಡ್ ಅಂಡಲ ಜ್ಯೂಸ್ ಪಲ್ಲೆ ಓಲ ಉಂಡು ಬೊಕ್ಕ ಬೊಕ್ಕ ಆರ್ಲ ಬರುವೆರು ನಮ್ಮನ ನಾಗೇಶನ್ನೆಲ್ಲ 62 ಮಾಲ್ ಪೂರ ಇಪ್ಪುಂಡು ಎಡ್ಡೆ ಮಾಲ್ ಇಪ್ಪುಂಡು ಆರು ಮಾಲ್ಗನಪ್ಪೇರು ದಾದ ಬೋಡು ಪನ್ಲೆ ಎಂಕ್ಲು ಎರೆಲ್ಲ ದಾಲ ಕೊರಂದೆ ಬಿರಗಡ ಪುಟ್ರೆಜ್ ಉಂಡು ಪಾಪ ಬತ್ತನಗ್ಲೆ ಕೊಂಜಿ ಸುಧಾರ್ಪುಡು ಖುಷಿ ಖುಷಿ ಕೊರೋಡು ಅಂದಂದು ಎಂ ಕೆ ಅಕ್ಕವೇ ಮಲ್ಪೋಡು ಪಂಡದ ಎಣ್ಣೆರ್ಗೆ ಒನಾಸು ನನ್ನ ಮಲ್ಪುಜೇರ್ಗೆ ನಿಕಲೆಕ್ಕ ಉಂಡಂತ ಅಂದಿ ಎಂ ಕೆ ಅಕ್ಕ ಉಂಡ ಇರು ಒನಾಸು ಮಲ್ಪಡ್ಚಿ ಇಲ್ಲಾಡು ಒನಾಸು ಇತ್ತು ಎಲ್ಲ ಒನಾಸು ಮಲ್ಪಲ ನೀನು ಇದಿಲ್ಲ ಅಂಚಾನೆ ಒನಾಸು ಇಜ್ಜಿ ಚಪಾತಿ ಗಸಿಗೆ ಸವಿತಕ್ಕ ಇರೆ ಚಪಾತಿ ಗಸಿ ಅವೇ ಸೂಪರ್ ಓಕೆ ಓಕೆ ಚಪಾತಿ ಗಸಿ ಪನ್ನೀರ್ ಗಸಿ ಸೂಪರ್ ಪನ್ನೀರ್ ಗಸಿ ಅಂಡ ಅಂಜಲ್ ಮುಗ್ಗಿಂಡೆ ಅಂಜಲ್ ಅವು ದಾದೆ ಸವಿತಕ್ಕ ಅಂಜಲ್ ಹತ್ತು ಬಂದ್ಪೇರು ಕೆಲವು ಬೆತೆ ಬೆತೆ ಪುದರ್ ಬಂಡೇರು ಮಾರ ಇಂಚ ಅಂಜಲ್ ಬಂದ್ಪೇರು ಎಂಚಿನ ಅಂದ್ ಗೊತ್ತುಜ್ಜಿ ಯಾನ್ ಇಜ್ಜಾಂಡು ಬಂದು ದೂರ ಹೋತಾರ ಸರೋಜಕ್ಕ ಸವಿತಕ್ಕ ಇಂಚ ಅಂಜಲ್ ಬಂದ್ಪೇರು ಐಕ್ ದಾದನ ಕೆಲವು ಕಮೆಂಟ್ ಬತ್ತುಂಡು ಬೇತೆನೆ ಬೆತೆ ಬೆತೆ ಪುದರ್ ಬತ್ತುಂಡು ಕೇಡರ್ಗೆ ಕರಿ ಮೀನ್ಗೆ ಪೂರ ಬತ್ತುಂಡು ಗೋಪಾಲ್ ಕೃಷ್ಣನೇ ಬತ್ತಿರ ಲೈಕ್ ಡನ್ ಅನ್ನ ಅಕ್ಕೋ ಪನಂದುಲ್ಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಗೋಪಾಲ್ ಅಣ್ಣ ಬಲೆ ಬಲೆ ಸೂಪರ್ ಲೈವ್ ಥ್ಯಾಂಕ್ ಯು ಗೋಪಾಲ್ ಅಣ್ಣ ಎಂಗ್ಲೇ ಕೋರಿ ನಿಗ್ಲೆಗ್ ದಾದಾಗೆ ಕೋರಿ ಅಂಡ ಮಾತ್ರ ತಿನ್ಪುನ ಇರು ಕೋರಿ ಅಂಡ ಮಾತ್ರ ತಿನ್ಪುನೆ ಓಕೆ ಓಕೆ ಇರೆ ಕೋರಿ ಮಲ್ಪುಗವೇ ಎಂ ಕೆ ಅಕ್ಕ ಇರೆ ಕೋರಿ ಮಲ್ಪುಗವೇ ಸೂಪರ್ ಲೈವ್ ಗೋಪಾಲಣ್ಣ ಥ್ಯಾಂಕ್ ಯು ಸೂಪರ್ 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 ಥ್ಯಾಂಕ್ ಯು ಗೋಪಾಲಣ್ಣ
ಎಮ್ ಕೆ ಅಕ್ಕ ಇರೇ ಒಂಜಿ ಕೋರಿ ಮಲ್ಪುಗವೇ ಪೋರ್ಚು ಪೋರ್ಚು ಒಂಜಿ ಕೋರಿ ಯಾವ ಎಮ್ ಕೆ ಅಕ್ಕ ಯಾವತ್ತೆ ಏರ್ನೆಲ್ಲ ದೀತ ಕೋರಿಗೊನಪ್ನಿ ಮುಲ್ಪ ಏರ್ನೆಲ್ಲ ಕೋರಿ ಇಜ್ಜತೆ ಬೊಕ ಪಂಡದ್ ಬೊಕ್ಕ ಕೊರಂದಗುಲ್ವನ ಅಂಜತ್ತಿ ಒಂಜಿ ರಪ್ಪ ಗೂಡುದು ಕೊನಂಗ್ ಕಂಡಲ್ ಏರ್ನೆಲ್ಲ ಕೋರಿ ಇಜ್ಜಂತ ಫಸ್ಟ್ ಯಾನ್ ಲೈಕ್ ಕೊರ್ನಿ ಪನೊಂದುಲ್ಲೆರ್ ಓಕೆ ಓಕೆ ಸರೋಜ ಅಕ್ಕ ಮಲ್ಲೇಜ್ ಏರ್ಲ ಎಮ್ ಕೆ ಅಕ್ಕ ಫಸ್ಟ್ ಆರ್ ಕೊರ್ನಿ ಅನ್ಪೇರು ಸರೋಜ ಅಕ್ಕ ಫಸ್ಟ್ ಯಾನ್ ಕೊರ್ನಿ ಅನ್ಪೇರು ಏರ್ಲ ಮಲ್ಲೇಜ್ ಮಲ್ಲೆ ಲೈಕ್ ಲೈಕ್ ಅತ್ತೆ ಏರ್ಲ ಆಪುಂಡು ಒಂಜಿ ಫ್ಯಾಮಿಲಿ ಆತೇನಮ್ಮ ಪ್ರದೀಪ್ ಸಾಗರ್ ಬಂದ್ರು ನಮಸ್ತೆ ನಮಸ್ತೆ ಪ್ರದೀಪ್ ಬ್ರದರ್ ಎಂಚೆಲ್ಲರ್ ಹೇಗಿದ್ದೀರಿ ಪ್ರದೀಪ್ ಬ್ರದರ್ ಕನ್ನಡ ಎಪ್ಪೊಡು ಪ್ರದೀಪ್ ಅವರೇ ಒಂದು ಲೈಕ್ ಕೊಡಿ ಕೋರಿ ಸುಕ್ಕ ಆವು ಬನೊಂದುಲ್ಲೆ ಸವಿತಕ್ಕ ಓಕೆ ಓಕೆ ಸವಿತಕ್ಕ ಸುಕ್ಕ ಮಲ್ಪುಗ ಏರೆಗ್ ಸಾರ್ ಬೋಡು ಏರೆಗ್ ಸುಕ್ಕ ಬೋಡು ಏರೆಗ್ ಕಬಾಬ್ ಬೋಡು ಪೂರ ಪನ್ಲೆ ಆರ್ಡರ್ ಕೊರ್ಲೆ ಅದೇ ಸುಕ್ಕ ಪಂಡ ಮಸ್ತ್ ಇಷ್ಟ ನಂದು ಯಾನ್ ಕೊರ್ನೆ ಪನೊಂದುಲ್ಲೆರ್ ಎಮ್ ಕೆ ಅಕ್ಕ ಓಕೆ ಓಕೆ ಚರ್ಚೆ ಬುರ್ಚಿ ದೇವ್ರೆ ಇತ್ತೆ ಚರ್ಚೆ ಬರ್ಸರ್ ಬುರ್ಚಿ ಅವೇ ಬತ್ತುಂಡು ಏರ್ಲ ಆಪುಂಡು ಸುರು ಏರ್ ಕೊರಿಯರ್ಡಲ ಓಕೆ ನೆಕ್ಸ್ಟ್ ಏರ್ ಕೊರಿಯರ್ಡಲ ಓಕೆ ನಿಕಲ್ ಗಲಾಟೆ ಮಲ್ತೊಂದು ನಡ್ಚಿ ನನ್ನ ಯಾನ್ ಕೊರ್ನೆ ಎನ್ನ ಕುಡ್ಲ ಯಾನ್ ಇಪ್ಪುನು ಸಾಗರ ಪನೊಂದುಲ್ಲೆರ್ ಪ್ರದೀಪ್ ಬ್ರದರ್ ಆನಿ ಬತ್ತಿತ್ತೇರ್ ಲೈವ್‌ಗು ಬತ್ತಿತ್ತೇರಾರ್ ಬಸ್ ಉಂಡ ಗೆಲ್ನೆ ಇಂಚಿ ಬಸ್ ಅದೋಟು ಬರೋನುಂಡು ಯಾನ್ ನಿಕ್ಲೆನ ಇಲ್ಲಡೆ ಬರ್ಪೆ ಎಂಕ್ ಕನ್ನ ಕೊರ್ಲೆ ಓಕೆ ಓಕೆ ಸರೋಜ ಅಕ್ಕವೆ ಕನ್ನಂಡ ಕನ್ನ ಕನ್ನದಕ್ಲೆ ಕನ್ನ ಕಾಪಿದಕ್ಲೆ ಕಾಪಿ ಕಾಪಿದ ಒಡಿಲು ಉಂಡು ಬೊಕ್ಕ ಬಿಯಾರ 90 ಅವ್ಲು ಆಪುಂಡು ಅಪುರೆಜ್ಜಿ ಮೂಲು ಬರ್ಸ ಉಂಡು ಬರ್ಸ ಉಂಡಿಯೆ ಇಂಚಿ ಮುಲ್ಪಲ ಪನಿ ಸ್ಟಾರ್ಟ್ ಬರ್ಲಿಕ್ ಆಂಡ್ ಸ್ಟಾರ್ಟ್ ಬರ್ಸ ಆಂಡಿಯೆ ಮಿಂಚು ಪೂರ ಬರೋಂದುಂಡು ಇಂಚಿಲ ಬರ್ಪ ಎಕಡೆ ಬತ್ತುನಿ ಜೋರ್ ಬರ್ಸ ಬತ್ತುಂಡು ಬಯ್ಯಾಡು ಕೂಡ ಸ್ಟಾರ್ಟ್ ಆಣು ಮಾರೆ ಬರ್ಸ ಬುಡುಪು ಜನ ಬರ್ಸ ಎಂಕ್ ಲೈವ್ ಮಲ್ತ್ ಜಂಡ ಬರ್ಸನೆ ಅರ್ಪುಜಿ ಲೈವ್ ಸ್ಟಾರ್ಟ್ ಮಲ್ತನ ಬರ್ಸ ಅರ್ಪುಂಡು ಎಂಕ್ ನೆಟ್ವರ್ಕ್ ಲ ದಿಕ್ಕುಜಿತ್ತಿತ್ತು ಇಂಚ ಬರ್ಸ ಬತ್ತುಂಡಲ ಅವು ಅಂಜಾಲಿ ಮಾರ್ರೆ ಪನೊಂದುಲ್ಲೆರ್ ಅಂದಿ ಸರೋಜಕ್ಕ ಬೆತೆ ಬೆತೆ ಪುದರ್ ಪಂಡೇರ್ ಇಂದು ಅಂಜಾಲಿ ಇಪ್ಪೊಡತೆ ಅಂದ ಅವು ಅಂಜಾಲಿ ಸರೋಜಕ್ಕ ಅಂಜಾಲಿ ಇರೇಗಂಡಲ ಗೊತ್ತಾಂಡುದಿಲ್ಲೆ ಅವು ಸ್ಟಾರ್ಟ್ ಮಲ್ತನೆ ಯಾನ್ ಅಂಜಾಲಿಂದು ಪುದಾರ್ ಇತ್ತೆ ಎಂಕೆ ಪನ್ಪೇರ್ ಸರೋಜಕ್ಕ ಜುಬೇದ್ ಅಕ್ಕ ಬತ್ತೇರು ಹಾಯ್ ಜುಬೇದ್ ಅಕ್ಕ ಎಂಚೊಲ್ಲಾರು ಹಾಯ್ ಪನೊಂದುಲ್ಲೆರ್ ಆರ್ನ ಪುದಾರ್ ಇತ್ತೆ ನೆನ್ಪುಂಡು ಎಂಕ್ ಇಜ್ಜಿಂಡ ಏಪಲ ಆರ್ನ ಪುದಾರ್ಗೆ ನೋಡಿ ಇರ್ನ ಪುದಾರ್ದಾದೆ ಅಂದ್ ಇತ್ತೆ ಪುದಾರ್ ನೆನ್ಪುಂಡು ಆರ್ ಪಂಡ ಕಮೆಂಟ್ ಪೂರ ಪಾಡೊಂದುಲ್ಲೆರ್ ಏಪಲ ವೀಡಿಯೋ ತೂವೊಂದುಲ್ಲೆರ್ ಅಂಚಾದ್ ಇತ್ತೆ ಗೊತ್ತಾತುಂಡು ಆರ್ನ ನೇಮ್ ಪೂರ ಜುಬೇದ್ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಒನಸಾಂಡ ಜುಬೇದ್ ಅಕ್ಕನ ಹಾಯ್ ಸೂಪರ್ ಪನೊಂದುಲ್ಲೆರ್ ತುಳು ಕನ್ನಡ ಕ್ರಿಯೇಟ್ ಹಾಯ್ ಬ್ರದರ್ ಎಂಚೊಲ್ಲಾರ್ ತುಳು ಕನ್ನಡ ಆರ್ ಮುರಾನಿ ಇದು ಪುದಾರ್ ದಾದನ ಪಂತೆರ್ ಎಂಕ್ ನೆನ್ಪಿಜ್ಜಿ ಮಾರೆ ಇದುದಾರ್ ಜುಬೇದ್ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಜುಬೇದ್ ಅಕ್ಕ ಅತ್ ಶರಣ್ ಓಕೆ ಥ್ಯಾಂಕ್ ಯು ಶರಣ್ ಬ್ರದರ್ ಏರೆ ಯಾ ಮುರಾರಿ ಇಂಚ ಲೈವ್ ಇಜ್ಜತೆ ಅಂಚ ಪೂರ ನೆನ್ಪಿಜ್ಜಿ ಮಾರೆ ಬಾರಿ ಬಂಗಡುಲ್ಲೆತ್ತೆ ಪೂರ ನೆನ್ಪೋರಿಜ್ಜಿ ಮಾರೆ ಒಂತೆ ಪ್ರಾಯ ಆಂಡತ್ತೆ ಒನಸ ಒಂದುಂಡು ತರಕಾರಿ ಇರೆ ತರಕಾರಿ ಆನಿತ್ತೆ ನಾನ್ ವೆಜ್ ಅಂಡೈತೆ ಬರ್ಪೇದೆ ಜಿಬೇದಕ್ಕ ನಿಲ್ಲಡೆ ಎಂಗ್ಲಿತೆ ಬರ್ಪೇದ ಅವ್ಲು ತರಕಾರಿಗೆ ಅಂಚನೆ ಬರ್ಚಿ ಜಿಬೇದಕ್ಕ ನಾನು ನಾನ್ ವೆಜ್ ಇಪ್ಪುನ ಪನ್ಲೇವೆ ಜಿಬೇದಕ್ಕ ಸೀದಾ ಬರ್ಪುನೆ ಎಂಕುಲಾಣಿ ಗಂಜಿ ಮಲ್ಪುಜ ಈರ್ನೆಲ್ಲಾಗೆ ಅರ್ಪುನ ಅವೇ ಇರು ಎಲ್ಲ ನಾನ್ ವೆಜ್ ಮಲ್ಪರಡು ಇನಿ ಪನ್ಲೆ ಅವೇ ಜಿಬೇದಕ್ಕ ಇಜಿನ ಎಂಕುಲ ಲಾರಿ ಪಾಡಿ ಅಂಡ ಮುಲ್ಲು ಪೊಕ್ಕಡ ವೇಸ್ಟ್ ಆಪುಂಡತ್ತೆ ಇರು ನಾನ್ ವೆಜ್ ಮಲ್ಪುಂಡು ಪನ್ಲೆ ಪನೊಂದುಲ್ಲೆರ್ ಶರಣ್ ಬ್ರದರ್ ಒನಸಾಂಡೇರ್ನ ಗೋಪಾಲ್ ಕೃಷ್ಣನೆ ಸೂಪರ್ ಲೈವ್ ಪನೊಂದುಲ್ಲೆರ್ ಓಕೆ ಬಾಬು ಎಂಚ ಉಂಡು ಬಾಬು ಹುಷಾರುಳ್ಳೆ ಜುಬೇದಕ್ಕ ಬಾಬು ಚೇಚ ಹುಷಾರುಳ್ಳೆ
ఓకే. భలే భలే పనుందిలే. థ్యాంక్ యూ జుబేదక్క. పనులే పనులే రేపంద్ భలే భలే పండయ్యప్ప బర్పును. నాన్ వెజ్ ఎత్తిన పనులే. బర్పునే సీదా. ಆಂಡು ಪನೊಂದುಲ್ಲೆರ್ ಇರೇನ ಆಂಡೆ ಎನ್ನ ಆಂಡು ಶರಣ್ ಬ್ರದರ್ ಎಂಕ್ಲೆಗ್ಲ ತರಕಾರಿ ಇರೆಗ್ದಾದ ಸ್ಪೆಷಲ್ ತರಕಾರಿ ತರಕಾರಿ ಬಟಾಟೆ ಬಟಾಣಿ ಶರಣನ ಬಟಾಟೆ ಬಟಾಣಿಗೆ ಸೂಪರ್ ಸೂಪರ್ ಬಟಾಟೆ ಇಲ್ಲ ಬಟಾಣಿಲ್ಲ ಶರಣನ ಊರುಡು ಬರ್ಸೊಂಡೆ ಇನ್ನು ಬರ್ಸವತ್ತನು ಮಾರೇನು ಚಿತ್ತೆಲ್ಲ ಬರೊಂದುಂಡು ಪನ್ಪೆ ಬಿರಿಯಾನಿ ಮಲ್ಪುಗ ಬಲೆ ಪನೊಂದುಲ್ಲೆರ್ ಜುಬೇದಕ್ಕ ಓಕೆ ಬೇದಕ್ಕ ಸೂಪರ್ ಸೂಪರ್ ಇಷ್ಟ ಮಾರೆ ಫೇವರೇಟ್ ಬಿರಿಯಾನಿ ಅನ್ನ ಐತು ಬಂಡಾರತ್ತ ಬಲೆ ಬಿರಿಯಾನಿ ಮಲ್ಪುಗಂದು ಮಸ್ತ್ ಟ್ಯಾಂಕ್ಸ್ ಅವೆ ಜುಬೇದಕ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೇಗು ಬಂಡಾರತ್ತ ಆತಿಯಾವು ಬಿರಿಯಾನಿ ತಿನ್ಲೇಕ ನ್ಯಾಂಡಿ ಬಿರಿಯಾನಿ ತಿನ್ಲೇಕಾಂಡು ಜುಬೇದಕ್ಕ ಚೂರು ಚೂರು ಬರ್ಸ ಉಂಡುಗೆ ಶರಣನ ಅಂಚಿ ಇಂಚಿ ಎಕಡೆ ಬರ್ಸ ಜೋರು ಇತ್ತು ಮಾರು ಇತ್ತೆಲ್ಲ ಬರೋಂದುಂಡು ಚೂರು ಚೂರು ಬರೋಂದುಂಡು ಶರಣನ್ನ ಚೂರು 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 ಇಂಚಿಲೈತೆ ಸುರಾಂಡು ಮಾರೆ ಹಾ ಬನೊಂದುಲ್ಲೆರ್ ಓಕೆ ಓಕೆ ಸರೋಜಕ್ಕ ಅಂಗಡಿ పోయిరాండు ಸವಿತಕ್ಕ ಉಲ್ಲಾರೆ ಏರು ಉಲ್ಲೇರು ಎಮ್ ಕೆ ಅಕ್ಕ ಇಜ್ಜೇರು ಸರೋಜ ಅಕ್ಕ ಇಜ್ಜೇರು ಸವಿತ ಅಕ್ಕ ಇಜ್ಜೇರು ಏರ್ಲ ಇಜ್ಜೇರು ಗೋಪಾಲಕೃಷ್ಣ ಅನ್ನ ಇಜ್ಜೇರು ಸ್ಪೆಷಲ್ ದಾಲ್ ಇಜ್ಜಿ ಶರಣ್ ಬ್ರದರ್ ಇನಿ ತರಕಾರಿ ಸ್ಪೆಷಲ್ ದಾಲ್ ಇಜ್ಜಿ ಮಾರ್ರೆ ದಾಲ ಮಲ್ಪುಜೇರು ಮಗುಳು ಇಲ್ಲಾಡು ಸ್ಪೆಷಲ್ ಅವು ಸ್ಪೆಷಲಾ ಅವು ಎಂಚಿನ ಎಂಚಿನ ಹಾಂ ಓಕೆ ಬನೊಂದುಲ್ಲೆರ್ ಶರಣನ್ನೇ ಓಕೆ ಓಕೆ ಶರಣ್ ಬ್ರದರ್ ಯಾನ್ ಉಲ್ಲೆ ಬನೊಂದುಲ್ಲೆ ಜುಬೇದಕ್ಕ ಉಲ್ಲರೆ ಪಾತೆರ್ಲೆ ಜುಬೇದಕ್ಕ ಎಂಚೊಲ್ಲಾರ್ ಇಲ್ಲಾಡು ಪೂರ ಎಂಚೊಲ್ಲೆರ್ ಬೊಕ್ಕ ಏಪ ಬಿರಿಯಾನಿ ಮಲ್ಪುವೆರ್ ಏಪ ಬರೋಡು ಎಂಕುಲು ಒಡೆ ಬರೋಡು ವೈಟೆ ಬರೋಡು ಮಲ್ಲೆ ಜುಬೇದಕ್ಕನ ಇಲ್ಲಾಡು ಏತು ದಿನ ವೆಜ್ ಏತು ದಿನ ನಾನ್ ವೆಜ್ ಪನ್ಲೆ ಜುಬೇದಕ್ಕ ಉಲ್ಲಾರೆ ಈರ್ನ ಇಲ್ಲಾಡು ಏತು ದಿನ ವೆಜ್ ಏತು ದಿನ ನಾನ್ ವೆಜ್ ದಾಯ್ ಪಂಡ ವೆಜ್ ದಾನಿ ಪೋರ ಇಜ್ಜಿ ನಾನ್ ವೆಜ್ ದಾನಿ ಪೋರ ಅಂದಂಚ ಈರ್ ಏಪ ಬರ್ಪರ್ ಪನ್ಲೆ ಸೀದಾ ಇರುವತ್ತೂರು ಬತ್ತುಂಡ ಸೀದಾ ಇರುವತ್ತೂರು ಬತ್ತುಂಡ ಅತೆ ಬಾರಿ ದೂರ ಇಜ್ಜಿ ಸೀದಾ ಇರುವತ್ತೂರು ಪೊಂಡಾಂಡು ಸೀದಾ ಜುಬೇದಕ್ಕನ ಇಲ್ಲಾಗಿ ಒಂಜಿ 2 ಕಿಲೋ ಚಿಕನ್ ಪತ್ತೊಂದೆ ಓಪುನ್ ಆತ ಅದೇ ಯಾ ಬತ್ತುಂಡ ಜುಬೇದಕ್ಕ ಈರ್ನೆಲ್ಲ ಬತ್ತುಂಡ ಒಂಜಿ ಎಂಕುಲು ಬತ್ತುಂಡ 2 ಕಿಲೋ ಚಿಕನ್ ಪತ್ತೊಂದೆ ಬರ್ಪುನ ಈರೆಲ್ಲಡೆ ಬಿರಿಯಾನಿ ಈರ್ ಮಲ್ತಾರಡಾಂಡು ಚಿಕನ್ ಎಂಕುಲೆ ಬತ್ತ ಮರ್ಪುನ ಅವೇ ಏಪ ಪಂದಿಜ್ಜಿ ತರಕಾರಿ ಕಡಿಮೆ ಅಂದ ತರಕಾರಿ ಕಡಿಮೆ ನಿಕ್ಲೆಗ್ ಜುಬೇದಕ್ಕ ದಾದ ಗೊತ್ತುಂಡೆ ಈರ್ನ ಇಲ್ಲಡೆ ಬತ್ತುಂಡೆ ಎಂಕುಲು 2 ಕಿಲೋ ಕೋರಿ ಎಂಕುಲೆ ಕನಪುನು ಬೊಕ್ಕ ಈರೆ ಒಂದು ಬಿರಿಯಾನಿ ಮಲ್ಪುನ ಈರೆ ಎಂಕುಲು ಕಾರಿ ಚಿಕನ್ ಕನಪುನೆ ಮಾತ್ರ
ಎನ್ನ ಪಪ್ಪ ಕಾರ್ಲಾಗು ಹೋಮ್ ಗಾರ್ಡ್ ಡ್ಯೂಟಿಗೆ ಬರ್ಪೇರು ಒಡೆ ಓಲ್ಡ್ ಡ್ಯೂಟಿ ಹೋಮ್ ಗಾರ್ಡ್ ಒಲ್ಪ ಶರಣ್ ಬ್ರದರ್ ಒಲ್ಪಾರ್ ಹೋಮ್ ಗಾರ್ಡ್ ಇಪ್ಪುನು ವೈಟ್ ನಿಕುಲು ಬತ್ತುಂಡಾಂಡ್ಗೆ ಆತ ಕೋರಿ ಕೊನಪ್ಪುನೆ ಬಡ್ಚಿಗೆ ಬತ್ತುಂಡಾಂಡ್ಗೆ ಅವು ಸರಿ ಆಪುಜಿ ಜಿವೇದಕ್ಕ ಒಂಜಿ 4 kg ಅಂಡಲ ಕೋರಿ ಕೊನೋಡೆ ಅಂದ್ ಬತ್ತುಂಡ ದಾಲೇಜ್ ಬತ್ತುಂಡ ಪತ್ತೊಂದೇ ಬರ್ಪುನಿ ಇರ್ ಖಾಲಿ ಒಂಜಿ ಬಿರಿಯಾನಿ ಮಲ್ತ್ ರೆಡಿ ಮಲ್ತಾರ ಡಾಂಡು ಬೊಕ್ಕ ದಾಲ ಕೊಡ್ಚಿ ಬೊಕ್ಕ ಒಂಜಿ 4 ಕಬಾಬು ಬೊಕ್ಕ ಬಿರಿಯಾನಿ ಬರ್ಕ ಅವೇ ಕಾರ್ಲ ಪೊಲೀಸ್ ಸ್ಟೇಷನ್ ಹೋಮ್ ಗಾರ್ಡ್ ಓ ಹೋಮ್ ಗಾರ್ಡ್ ಅತೆ ಹೋಮ್ ಗಾರ್ಡ್ ಪೊಲೀಸ್ ಸ್ಟೇಷನ್ ಇಪ್ಪನ ಆಗ್ಲೇ ಬೊಕ್ಕ ಬೇತೆ ಪೂರ ಪೋರ ಎಪ್ಪುನತಿ ಶರಣ್ ಬ್ರದರ್ ಮುಲ್ಪ ಎಂಕಲ್ನ ಇಲ್ಲದ ಅಲ್ಪದಾರು ಇತ್ತೆ ಹೋಮ್ ಗಾರ್ಡ್ ಆರು ಬುಡ್ತೇರಿತ್ತೆ ಬೇಲೆ ನೀ ಕೊರೋನಾ ಟೈಮ್ ಪೂರ ಬೊಕ್ಕ ಬುಡಿಯರ್ ಆರು ಬೇಲೆ ಆರ್ಲ ಎತ್ತಿರ ಹೋಮ್ ಗಾರ್ಡ್ ಏಮಕ್ಕ ಬತ್ತೇರು ನಿಖುಲ್ ಒಡೆ ಪೋಪಾರ ಅಕ್ಕಲ ಅನ್ನೆಲ್ಲ ದಾನೆ ಲೈವ್ ಮಲ್ತಿಜಾರು ಏಮಕ್ಕ ದಾಲ ಇಜ್ಜಿ ಇಂಚಾನೆ ದಾಲ ಇಜ್ಜಿ ಏಮಕ್ಕ ಪೊಕ್ಕಡೆ ಲೈವ್ ಡೈಲಿ ಬೊರ್ಚಿಂದಾಂಡ್ ಅಂಚ ನಿಖುಲ್ ಪೂರ ಬರ್ಪುಜಾರತ್ತೆ ಡೈಲಿ ಅಂಚ ಡೈಲಿ ಲೈವ್ ಬೊರ್ಚಿಂದಾಂಡ್ ಅಂಚ ಮಲ್ತಿಜ್ಜಿ ಬೊಕ್ಕ ದಾಲ ಇಜ್ಜಿ ಅಂದು ಪನೊಂದುಲ್ಲೇರ ಏರು ಅವು ಮುಲ್ಪದ ರಮೇಶ್ ಅಂದ್ ಪುದಾರ್ ಯಾರು ಕೊರೋನಾ ಆಡ್ದು ಬೊಕ್ಕ ಪೋಪಿಜೇರಿತ್ತೆ ದಾನೆ ಇಜ್ಜಾಂಡ ನಿಖುಲು ಏಮಕ್ಕ ಉಲ್ಲಯೇ ಏರ್ ಬನ್ ಇಜ್ಜಿಂದು ಉಲ್ಲ ಏಮಕ್ಕ ಉಲ್ಲಯೇ ಎಂಕ್ಲು ಉಲ್ಲ ಜೀವಡೆ ಉಲ್ಲ ಏಮಕ್ಕವೇ ದಾದಾ ಇಜ್ಜಾಂಡ ನಿಖು ಎಂಕ್ಲ ವೀಡಿಯೋ ಒಲ್ಲ ಯೂಟ್ಯೂಬ್ ವೀಡಿಯೋ ಪಾಡ್ಜಿಂಡ ಅಪ್ಲೋಡ್ ಮಲ್ತಿಜಿಂಡ ಇಜ್ಜ ಅಂದೇನಲೆ ಏಮಕ್ಕ ಇಜ್ಜ ಅಂದೇನಲೆ ವೀಡಿಯೋ ಅಪ್ಲೋಡ್ ಮಲ್ತಿಂಡ ಉಲ್ಲ ಅಂದೇನಲೆ ಅವಿ ಪುದರ್ ರಮೇಶ್ ಅಂದ್ ಶರಣ್ ಬ್ರದರ್ ಅರ್ನ ಪುದರ್ ರಮೇಶ್ ಅಂದ್ ನನ್ನ ಡೈಲಿ ಇಜ್ಜ ಹಾಕೇನೊಂದುಲ್ಲೇರು ಡೈಲಿ ತೂವೋಡು ಏಮಕ್ಕ ಓಕೆ ಏಮಕ್ಕ 4 ದಿನಕ್ಕೆ ವರನ ನನ್ನ ಲೈವ್ ಯಾವತ್ತೆ ಏಮಕ್ಕ 4 ದಿನ ಕೊರ ಯಾವಂದೆ ಏಮಕ್ಕ ಇರ್ ದಾದ ಅನ್ಪಾರ್ ಈರ ದಾದ ಪನ್ಪರ್ ಏಮಕ್ಕ 4 ದಿನಕ್ಕೂ ಯಾವತ್ತೆ 4 ದಿನ ಕೊರ ಯಾವತ್ತೆ ಈರ್ ಎಂಚ ಪನ್ಪರ್ ಅಂಚ ಏಮಕ್ಕ ಈರ್ ನಮ್ಮ ಈರಾಗ ಬಿಡ್ತಿನ ಈರ್ ಎಂಚ ಪನ್ಪರ್ ಅಂಚ ಅಗಲು 2 ಜನ ಗಟ್ಟಾಗ ಪೋತೀನಿ ಹೇಮಕ್ಕ ಪನೊಂದುಲ್ಲೇರು ಸರೋಜಕ್ಕ ಅನ್ನಂದು ಗಟ್ಟಾಗ ಪೋತೀನಿ ಗಟ್ಟಾಡ್ದು ಬೈದ ಸರೋಜಕ್ಕ ಅವೇ ಗಟ್ಟಾಡ್ದು ತೀರ್ತು ಜೈದ ಆನೆ ಬೊಕ ಅಂಚಿ ದೂರ ಪೋತು ಜೀತ ನನ್ನವರ ಪೋಡು ನನ್ನದು ದೀಪಾವಳಿಗೆ ಪೋಡು ಶರಣನ್ನೇ ಬನೊಂದುಲ್ಲೇರು ಕಾರ್ಕಳ ವೆಂಕಟರಮಣ ದೇವಸ್ಥಾನಕ್ಕೆ ಬರೊಂದಿಪ್ಪು ಅಂದ ಶರಣ್ ಬ್ರದರ್ ಬರೊಂದಿಪ್ಪರೇ ಓಕೆ ಹೇಮಕ್ಕ ಪನೊಂದ್ರೆ 4 ದಿನಕ್ಕೆ ಬರ್ಚಿರು 2 ದಿನಕ್ಕೆ ಬಲೆ ಲೈವ್ಗು ಪನೊಂದುಲ್ಲೇರು ಹೇಮಕ್ಕ ಆರೆ ಪನ್ನೆ 6 ಪನ್ಲೆ ಕವೆ ಹೇಮಕ್ಕ ಈರ್ ಪನ್ಲೆ ಕವೆ ಈರ್ ಎಂಚ ಪನ್ಪರ್ ಅಂಚ ಏಮಕ್ಕ ದಾದೆ ಗೊತ್ತುಂಡೆ ಲೈವ್ ಪಂಡ ವೀಡಿಯೋಸ್ ವ್ಯೂಸ್ ಕಮ್ಮಿ ಆಪುಂಡು ಅಂಚ ಒಂಚೂರು ಉಂತಾಯಿನಿ ಆತೆ ವ್ಯೂಸ್ ಕಡಿಮೆ ಆಪುಂಡು ಅಂಚ ಪತ್ತೂಸ್ ವೀಡಿಯೋಸ್ ಬತ್ತೇರು ಪತ್ತೂಸ್ ಸಿಸ್ಟರ್ ಬತ್ತೇರು ಹಾಯ್ ಪತ್ತೂಸ್ ಸಿಸ್ಟರ್ ಹೇಗಿದ್ದೀರಾ ಅರೆ ಕನ್ನಡ ಬರ್ಪುಜಿ ತುಳುಲ ಬರ್ಪುಜಿ ಹೇಮಕ್ಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೇರು ಸ್ಪೆಷಲ್ ದಾಲೆಜ್ಜಿ ತರಕಾರಿ ದಾನೆ ಸುದ್ದಿ ಇಜ್ಜಿ ಕೇನೊಂದುಲ್ಲೇರು ಶರಣನ್ನೇ ದಾಲೆಜ್ಜಿ ಶರಣನ್ನ ಇಂಚನೆ ಮಲಯಾಳಂ ಪತ್ತೂಸ್ ಸಿಸ್ಟರ್ ಮಲಯಾಳಂ ಪುದಾರ್ ದಾದ ನಮ್ರನಿ ಪಂತೇರು ಮರ ಎಂಕ್ ನೆನಪಿಚ್ಚು ಹೇಮಕ್ಕ ದಾದಾ ಸ್ಪೆಷಲ್ ಹೇಮಕ್ಕ ಜುಬೇದಕ್ಕ ಪೋಯಾರೆ ಜುಬೇದಕ್ಕ ಬಿರಿಯಾನಿ ಅಲ್ಪರ ಪೋಯಾರ ಅಂದ್ ಮಾರೆ ಜುಬೇದಕ್ಕ ಬಿರಿಯಾನಿ ಬೊರ್ಚಾವೆ ಇತ್ತೆ ಬೊರ್ಚಿ ಬಿರಿಯಾನಿ ಈ ರೀತಿ ಪಾತೇರ್ಲೆ ಬೊಕ ಎಂಕುಲು ಬರ್ನಾಗ ಪೋನು ಅಲ್ಪೆ ಕೋರಿ ಪಂಡದೆ ಹೇಮಕ್ಕ ಬಸಾಲೆಗೆ
ಏಮಕ್ಕ ಒಯ್ಟ್ ಬಸಳೆ ಬಿಸಾಲೆಡ ಮಲ್ತೀನಿ ಏಮಕ್ಕ ಬಸಳೆನ ಒಯ್ಟ್ ಕಾಜಿ ಮಲ್ತೀನಿ ಬಿಸಾಲೆಡ ಅತ್ತ ಏಮಕ್ಕ ಕೋಡೆ ಅವಳು ಇತ್ತೀರ ಮಾರ ಯಾರು ಪಾತೇರು ನೆಜ್ಜಾತ ಮಾರ್ರೆ ಕೋಡೆ ತಿಕ್ಕೇರ ಎಂಕ ಏಮಕ್ಕ ಹೆಂಗ್ ಬಾರಿ ಬೇಜಾರಾണ് ಮಾರ ಒಂಜಿ ಏಮಕ್ಕ ಒಂಜಿ ಲೈವ್ಗ್ ಬರ್ಪೇರು ಮಾರ ಲೈವ್ಡ್ ಪಾತೇರ್ ಬೇರು ಒಂಜಿ ಎದುರು ತಿಕ್ಕನ ಪಾತೇರ್ ಜೇರತ್ತ ಅನಿಲ್ ಕುಮಾರ್ ಬತ್ತೇರ್ ಅನಿಲ್ ಬ್ರದರ್ ಹಾಯ್ ಹಾಯ್ ಅನಿಲ್ ಬ್ರದರ್ ಎಂಚೊಲ್ಲರ್ ನಾಗೇಶ್ ಅನ್ನೆ ಬತ್ತೇರ್ ಜೈ ಶ್ರೀರಾಮ್ ಜೈ ಶ್ರೀ ಬಲೆ ಬಲೆ ನಾಗೇಶ್ ಅಣ್ಣ ವೇದಿಕೆ ಬಲೆ ನಾಗೇಶ್ ಅಣ್ಣ ಕೊಂಚ ಚೇರ್ ಕೊರ್ಲೆ ಅಲ್ಪ ಚೇರ್ ಖಾಲಿ ನಾಗೇಶ್ ಅಣ್ಣ ಕುಲ್ಲುಲೆವಿ ನಾಗೇಶ್ ಅಣ್ಣ ಕೊಂಚ ಹೂ ಕುಚ್ಚ ಕೊರ್ಲೆ ಏರ್ ಕೊರ್ಪರ್ ಶರಣ್ ಬ್ರದರ್ ಉಲ್ಲಾರೆ ನಾಗೇಶ್ ಅಣ್ಣ ಗೊಂಜಿ ಹೂ ಕುಚ್ಚ ಕೊರ್ದು ಹೊರಗೊಂಜಿ ಸ್ವಾಗತ ಮಲ್ಪಲೆ ಶರಣ್ ಬ್ರದರ್ ನಾಗೇಶ್ ಅನ್ನೆ ಬತ್ತೇರ್ ಮುಖ್ಯ ಅತಿಥಿಗಳು ನಾಗೇಶನ್ನ ಬಂದ್ರು ಅರೆಗೊಂಜಿ ಶರಣನ್ನೇ ಹೂಗುಚ್ಚ ಕೊರ್ದು ಅರೆನೊಂಜಿ ಸ್ವಾಗತ ಮಲ್ಪಲೇವೆ ನಾಗೇಶನ್ನ ವೇದಿಕೆ ಬಲ್ಲಿ ಅತ್ತು ಡ್ರಮ್ಮುಡಿಗೆ ಕಜಿಪ್ ಮಲ್ತನೆ ಹೇಮಕ್ಕ ಓ ಹೇಮಕ್ಕ ಬಸಲೆ ಎತ್ತಿತ್ತಂಡಿ ವೈಟ್ ಡ್ರಮ್ಮುಡು ಸಿಂಟ್ಯಾಕ್ಸ್ಡಾ ಭಯಂಕರ ಮಾರ ಹೇಮಕ್ಕ ಯಾನ್ ಬಿಸಲೆಡ್ ಕೈಪ್ ಮಲ್ಪೇರಂದೆ ಅಂದ ನಾರು ಡ್ರಮ್ಮುಡ್ಲ ಕೈಪ್ ಮಲ್ಪೇರು ಹೇಮಕ್ಕ ಭಯಂಕರ ಒಲ್ಲೆರಾರು ನಾಗೇಶನ್ನ ಥ್ಯಾಂಕ್ ಯು ಸೋಡಾ ಸರ್ಬತ್ ಅನಿಲ್ ಅನ್ನೆ ಸೂಪರ್ ಹೀರ್ ಸೂಪರ್ ಬಂದುಲ್ಲೇರು ಎಂಕಲ ಸೂಪರ್ ಅನಿಲನ್ನ ಸ್ಪೆಷಲ್ ಶರಣ್ ಅನ್ನೆ ಹೂಗುಚ್ಚ ಕೊರಿಯರ್ ಅಂದರೆ ನಾಗೇಶ್ ಅನ್ನಗ್ ಆರು ಹೂಗುಚ್ಚಗೆ 90 ಗಡಪುಡ್ದಾಂಡ್ ಮಾರೆ ಪರ್ಲೆ ನನ್ನ ಟೈಟ್ ಮಲ್ಪವೇರು ನಾಗೇಶ್ ಅನ್ನೆ ನಾನ ಕೊನಾಡು ಬನ ಒಂದುಲ್ಲೇರು ದಾದ ಹೂಗು ಗುಲಾಬಿ ಬತ್ತಂಡತೆ ನಾನ ಕೊನಾಡು ಬಂಡೇರು ಬತ್ತೆ ನಾಗೇಶ್ ಅನ್ನ ಇರಗೊಂಜಿ ಸ್ವಾಗತವೇ ಗುಲಾಬಿ ಶರಣನೆ ಕೊರಿಯರ್ ನಾಗೇಶ್ ಅಣ್ಣಗೊಂಜಿ ಸ್ವಾಗತ ಚಪ್ಪಾಲೆ ತಟ್ಟಿರಿ ಎಲ್ರು ನನಂಜಿ ವೇದಿಕೆಗ್ ನಾಗೇಶನ ವೇದಿಕೆಡ ಆಸಿನಾರ ಅಲ್ಲಿ ನನಂಜಿ ಅತಿಥಿ ಬರೋಲ್ಲೇರು ಯಾರು ಬರ್ಪೆರ ಇಜ್ಜ ಅಂದ್ ಗೊತ್ತುಜಿ ಬರ್ಪೆ ಪಂತೇರು ಬರುವೇರು ಚಪ್ಪಾಲೆ ಬೊಟ್ಟಿಯರು ಶರಣನ್ನೆ ಬೊಟ್ಟಿಯರು ಚಪ್ಪಾಲೆ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಕುಲ್ಲುಲೆ ಚೂರು ಬಚ್ಚು ಜೈರೆಗ್ ಪೂರ ಹೊರಾನೆ ಬುರ್ಚಿ ಕುಲ್ಲುಲೆ ನಾಗೇಶ್ ಅಣ್ಣ ಜಿಬೇದಕ್ಕ ಇಜ್ಜಾರ ಅಂದ ಮಾರ್ರೆ ಯಾರು ಪೋದಾಂಡು ಸುದ್ದಿಲ್ಲ ಇಜ್ಜಾರನ ಚಪ್ಪಲೆ ಬೊಟ್ಟೊಂದುಲ್ಲೇರು ಶರಣನ್ನೆ ಬೊಟ್ಲೆ ಸಮ ಬೊಟ್ಲೆ ನಾಗೇಶ್ ಅಣ್ಣಗ್ ಚಪ್ಪಲೆ ಮಾರ್ರೆ ಓಕೆ ಎಂಚಿನ ಹಾಯ್ ಸತೀಶ್ ಅಣ್ಣ ಆಪನಂದುಲೆ ಸತೀಶ್ ಅಣ್ಣೆ ಬೈಜ್ಜೇರತ್ತೆ ಸತೀಶ್ ಅಣ್ಣೆ ಬರುವೇರು ಹೇಮಕ್ಕ ಬಾಲೆ ಜೆತ್ತೆನಾಕೇನಂದುಲ್ಲೇರು ಬಾಲೆ ಜೆತ್ತೆ ಅಕ್ಕ ಒಲ್ಲೆರ್ಗೇನಂದುಲ್ಲೇರು ಅಲ್ಪ ಬರ್ಸ ಬರೋಂದುಂಡು ಹೇಮಕ್ಕ ಅಂಚೆನೆ ಏನಾನ ಮುಲ್ಲು ಚೇರ್ದಿದ್ದು ಕುಲ್ಲಾದುಂಡತ್ತೆ ಉಲಾಯಿ ಕುಲ್ಲುನಿ ಯಾನೋರಿ ಮಂಗೆ ಒಲ್ಲೆತ ಮುಲ್ಲು ಯಾನೊಂಜಿ ಮರಕುಲು ಒನ್ನು ಮುಲ್ಲು ಹೇಮಕ್ಕ ಹಸ್ಬೆಂಡ್ ಬಾಲೆ ಪುರ ಎಂಚೊಲ್ಲೆರ್ ಹೇಮಕ್ಕ ಇರು ಓಲ್ಲಾರಿತ್ತೆ ಅಮ್ಮನ ಇಲ್ಲಾಡುಲ್ಲಾರ ಹಸ್ಬೆಂಡ್ ನಿಲ್ಲಾಡುಲ್ಲಾರ ಇರು ಹಸ್ಬೆಂಡ್ ನಿಲ್ಲಾಡಿಪ್ಪಡತೆ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಶರಣಣ್ಣ ಥ್ಯಾಂಕ್ ಯು ಹಸ್ಬೆಂಡ್ ನಿಲ್ಲಾಡುಲ್ಲೇರ್ಗೆ ಓಕೆ ಎಂಚೊಲ್ಲೇರು ಹಸ್ಬೆಂಡ್ ಬೊಕ್ಕ ಬಾಲೆ ಹೇಮಕ್ಕ ಹಸ್ಬೆಂಡ್ ಬಾಲೆ ಎಂಚೊಲ್ಲೇರು ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ರೈಟ್ ಬನ್ನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಬಾಲೆ ಎಂಚೊಲ್ಲೇರಿ ಬಾಲ ಇಲ್ಲಾಡು ಪುರ ಎಂಚೊಲ್ಲೇರು ನಾಗೇಶ್ ಅಣ್ಣ ಇಲ್ಲಾಗ ಪೋತಾರಾ ಮತ್ತು ಕುಡ್ಲಾಡೆ ಇಲ್ಲಾರ ಓಲಾರು ಒನಸ್ತಾಂಡ ಹುಷಾರುಲ್ಲೇರನ್ನ ಆಪನೊಂದುಲ್ಲೇರ ಹೇಮಕ್ಕ ಬಾಲೆ ದಾದ ಅಲ್ಪ ಹೇಮಕ್ಕನ ಹೇಮಕ್ಕ ಕೋಟೆ ದಾನೆ ಇರು ಪಾತೇರ್ ಜಾರು ಇರೊಂಜಿ ಜನನೇ ಮಾರ್ರೆ ಇರು ಬಸಾಲೆನ್ ಡ್ರಮ್ಮುಡ್ ಕಜಿಪ್ ಮಲ್ಪರತ್ತ ಮಾರ್ರೆ ಹೇಮಕ್ಕ ಕೋಟೆ ದಾನೆ ಪಾತೇರ್ ಜಾರು ಕುಡ್ಲಾಡೆ ಉಲ್ಲೆ ಪನಂದುಲ್ಲೇರು ನಾಗೇಶ್ ಅನ್ನೆ ಓಕೆ ಬಾಲೆಂಚಂಡು ನಾಗೇಶ್ ಅಣ್ಣ ನಾಗೇಶ್ ಅಣ್ಣ ಒನಸಂಡ ದಾದ ಸ್ಪೆಷಲ್ ಇತ್ತೆ ನಾಗೇಶ್ ಅಣ್ಣಗ ಪೂರ ನಾನ್ ವೆಜ್ ಡೈಲಿ ತಮಾಷೆ ಮಲ್ಪರತ್ತೇರು
ನಾಗೇಶ್ ಅಣ್ಣ ಆರಾಮಪ್ಪ ನಂದಿದ್ದಾರೆ. ಓಕೆ ಓಕೆ ಥ್ಯಾಂಕ್ ಯು. ಸರೋಜಕ್ಕ ಸೋಡಾ ಬತ್ತುಂಡು ಅಂದಂದು ಸೋಡಾ ಬತ್ತುಂಡು ಸರೋಜಕ್ಕ ಪರ್ಲೆ ಬರ್ಲೆ ಮೂಲು ಬರ್ಸ ಇಜ್ಜಿ ಅನ್ನ ನಂದುಲ ರೇಮಕ್ಕ ಮೂಲು ಬರ್ಸ ಬತ್ತುಂಡು ಹೇಮಕ್ಕ ಇತ್ತೆಲ್ಲ ಬರೋ ಒಂದುಂಡು ಚೂರು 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 ಬರೋ ಒಂದುಂಡು ಬೊಕ ಎಕಡೆ ಜೋರು ಬತ್ತಿತ್ತನು ಬೈಯಾಡು ಬರ್ಸ. ಥ್ಯಾಂಕ್ ಯು ಶರಣ್ ಬ್ರದರ್. ನಾಗೇಶ್ ಅಣ್ಣ ತರಕಾರಿ ಶುಕ್ರವಾರ ತರಕಾರಿ ಶುಕ್ರವಾರನೇ ಇರೆಗೆ ಇನ್ನು ಶುಕ್ರವಾರನೇ ಅಂದ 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 ಇನ್ನು ತರಕಾರಿ ಶುಕ್ರವಾರ ಎಲ್ಲದ ಉಂಡು ಇನ್ನು ಸೋಡಾ ಮಾತ್ರ ಸೋಡಾನೇ ಗತೀನಿ. ಜಿಬೇದಕ ಪಿದಾಡಿಯರು ಗುಡ್ ನೈಟ್ ಬನಂದುಲ್ಲೇರು ಬಾಯ್ ಗುಡ್ ನೈಟ್. ಜಿಬೇದಕ ಪಿದಾಡ್ನಿ ಇತ್ತೆ ಏಪ ಹೊರಡಿತ್ತೆ ಅಂಕಲು ಜಿಬೇದಕ ಬನ್ಲೆ ಪಂಡದ ಪೋಲೆ ಬೊಕ್ಕ ರೈತರನ್ನೇ ಬರ್ರಿ ಬೋಪಾಯಿರೆ ಎಂ ಸಿ ಕೊರಡಿಗೆ ನಾಗೇಶ್ ಅಣ್ಣಗ್ ಎಂ ಸಿ ಪುರ ಆರ್ಡಾನೆ ಉಂಡು ಮೈಕ್ ಕೊರ್ಲೆ ಬನ್ನಿ ಮಾರೆ ಎಂ ಸಿ ಹತ್ತು ಮೈಕ ಜಿಬೇದಕ ಏಪ ಹೊರಡಿತ್ತೆ ಕೇಕ್ ಲೆಪ್ಪಲೆ ನಾಗೇಶ್ ಅಣ್ಣ ಬೊಕೊಂಜಿ ಹೇಮಕ್ಕ ಸತೀಶ್ ಅಣ್ಣ ಕೊಂಚ ಜ್ಯೂಸ್ ಕೊರ್ಲೆ ಸತೀಶ್ ಅಣ್ಣ ಉಲ್ಲೆರ ಹಾಯ್ ಅಣ್ಣ ಬನಂದುಲ್ಲೆ ರೇಮಕ್ಕ ಸತೀಶ್ ಅಣ್ಣ ಒಂಜಿ ಗ್ಲಾಸ್ ಸೋಡಾ ಸರ್ಬತ್ ಕೊರ್ಲೆ ಅಲ್ಪ ಹಾಯ್ ಸತೀಶ್ ಅಣ್ಣ ಬನಂದುಲ್ಲೆ ನಾಗೇಶ್ ಅಣ್ಣೆ ಕೇನು ಉಜ್ಜಿದಾಲ ಪನಂದುಲ್ಲೆ ರೇಮಕ್ಕ ಸೆಕ್ ಒಂದೊಂಜಿ ಸಮಸ್ಯೆನೆ ನೆಟ್ವರ್ಕ್ ಇಜ್ಜಿ ಕೇನು ಉಜ್ಜಿಗೆ ಕೇನು ಜಮಾರೆ ಯಾನ್ ಮುಲ್ ಪಾತೆರ ನಾನೇ ಬತ್ತುಂಡು ನಿಗ್ಲೆ ಕೇನು ಜೊತೆ ಸತೀಶ್ ಅಣ್ಣಗ ಕುಲ್ಲಾಲೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಸತೀಶ್ ಅಣ್ಣಗ ಕುಲ್ಲಾಲೆ ವೇದಿಕೆಡು ದಾದಾ ಪಂಡ ಮಕ್ಕ ಸತೀಶ್ ಅಣ್ಣಗ ಒಂಜಿ ಗ್ಲಾಸ್ ಸೋಡಾ ಸರ್ಬತ್ ಕೊರ್ಲೆ ಅಲ್ಪ ಬನ್ನಿ ಏಮಕ್ಕ ಸತೀಶ್ ಅಣ್ಣಗ ಒಂಜಿ ಗ್ಲಾಸ್ ಸೋಡಾ ಸರ್ಬತ್ ಕೊರ್ಲೆ ಯಾರು ವೇದಿಕೆಡ್ ಕುಲ್ಲಾಲೆರೇನು ಸತೀಶ್ ಅಣ್ಣಗ ಕುಲ್ಲಾಲೆ ಎಂದ್ ಏರ್ ಪುರಲ್ಲಾರು ಸತೀಶ್ ಅಣ್ಣಗ ಕುಲ್ಲಾಲೆ ಅಲ್ಪ ಎಂಕ್ ಪೂರ ನಿಗುಲು ಉಲ್ಲಾರಾತ ಪೋಡಿಗೆ ಇಜ್ಜಿ ಅಂದ ಸತೀಶ್ ಅಣ್ಣ ಪೋಡಿಗೆ ಇಜ್ಜಿ ದಾಯ್ ಪೋಡಿ ನತೆ ಎನ್ನ ವಾಯ್ಸ್ ಕೇನುಂಡ ಇಜ್ಜ ಮಾರ ಹೆಂಗ್ ಗೊತ್ತಾಪ್ಚಿ ನಾಗೇಶ್ ಅಣ್ಣಲ ಹೇಮಕ್ಕಲ ದಾಲಕ್ಕೆ ಏನುಜಿ ಬಂಡೇರು ಹೂಗುಚ್ಚಲ ಕೊರಿಯರ್ ನಾಗೇಶ್ ಅಣ್ಣೆ ಕೊರಿಯರ್ ಅರೆ ಹೂಗುಚ್ಚ ಆರು ಮಾತ್ರ 90 ಕೊರ್ನಿ ಅಂದ ಅರೆ ನಿತ ಜೆಪ್ಪುಡ ಬೇರ ಅಂದ ಸತೀಶ್ ಅಣ್ಣ ಕೇನುಂಡು ಇತ್ತೆ ಓಕೆ ಓಕೆ ಮಕ್ಕ ಕೇನುಂಡೆ ಓಕೆ ಓಕೆ ಥ್ಯಾಂಕ್ ಯು. ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದು ಶರಣಣ್ಣ ನೆಟ್ವರ್ಕ್ ಪ್ರಾಬ್ಲಮ್ ಬರ್ಸ ಬರೋದು ಮರ ಅಂಚ ನೆಟ್ವರ್ಕ್ ಒಂಜಿ ಏಪ ಸರಿ ಮಲ್ಪೆರ ಗೊತ್ತುಜ್ಜಿ ನಾಗೇಶ್ ಅಣ್ಣ ಬರ್ಪೆ ಅಂತೀರು ಸತೀಶ್ ಅಣ್ಣಗ ಹೂಗುಚ್ಚ ಕೊರಿಯರ್ ಸತೀಶ್ ಅಣ್ಣ ಹೂಗುಚ್ಚ ತೊನ್ಲೆ ವೇದಿಕೆಡ ಆಸಿನಾರಾಲೆ ಅವೇ ಇರ್ಲಾ ನಾಗೇಶ್ ಅಣ್ಣ ಇತ್ತಂಡ ಎಂಕ್ ಪೋಡಿಗೆ ಇಜ್ಜಿ ಪನೊಂದುಲೆ ಓಕೆ ಓಕೆ ಥ್ಯಾಂಕ್ ಯು. ನಾಗೇಶ್ ಅಣ್ಣೆ ಸತೀಶ್ ಅಣ್ಣಗ ಹೂಗುಚ್ಚ ಕೊರ್ದು ಸ್ವಾಗತ ಮಲ್ತದು ಸತೀಶ್ ಅಣ್ಣಗ ಕುಲ್ಲಾಯರು ಸತೀಶ್ ಅಣ್ಣನು ವೇದಿಕೆಡ್ ಕುಲ್ಲಾಯರು ಸತೀಶ್ ಅಣ್ಣ ಬಲೆ ಬಲೆ ವೇದಿಕೆಡ್ ಆಸಿನಾರಾಲೆ ಮುಖ್ಯವಾಹಿನಿ ಅತಿಥಿ ಸತೀಶ್ ಅಣ್ಣೆ ಪೊಸ ಮದಿಮೆಯಾರು ಸತೀಶ್ ಅಣ್ಣಗ ಒಂಜಿ ಸಾಲ್ಪಾಡ್ದು ಒಂಜಿ ಸನ್ಮಾನ ಮಲ್ಪರ ಉಂಡೇನಿ ಯಾರು ಪೊಸ ಮದಿಮೆ ಆತಂಚ ಹೇಮಕ್ಕ ಅಡಿಗೆಗಿನಿ ಇನಿ ಹೇಮಕ್ಕ ಅಡಿಗೆಗ್ ಇನಿ ಇತ್ತ ಸ್ಪೆಷಲ್ ಬಸಾಲೆ ಡ್ರಮ್ಮುಡೆ ಕಜಿಪ್ ಮಲ್ದೇರೆ ಹೇಮಕ್ಕ ಬೊಕ್ಕ ಬಿಸಾಲೆಡ್ ಪೂರ ಮಲ್ತಂಡ ಯಾವ
ಡೆಲಿವರಿ ಆಂಡ ದಾದನ ಬಂಡ್ರೆ ಡೆಲಿವರಿ ಆಂಡಂದ ಆತು ಅಕ್ಕ ಎನ್ನ ಅಕ್ಕ ದಾದ ಮಲ್ದೇರು ಬಾವೆರೆ ಕೈಪು ಪನಂದುಲ್ಲೇರು ಕಜಿಪ್ಪು ದಾಲೆಜ್ಜಿ ಸತೀಶಣ್ಣ ತರಕಾರಿ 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 ಹೇಮಕ್ಕ ಬಸಳೆ ಫುಲ್ ಮೂರ್ದು ಜರತೆ ಇಡೀ ಬಸಳೆ ಉಂಡತೆ ಅವು ಸುತ್ತ ಕುಲೊಂದು ಮಾತೆರ್ಲ ಹೋಯ್ತುಂಡಾನು ಪತ್ತದವೇನು ಬಸಳೆನ್ ಕಟ್ ಮಲ್ದು ಜೇರ್ಗ್ಯಾರು ರಕ್ಷಿತಕ್ಕ ಬರ್ತೀರ ಹಾಯ್ ರಕ್ಷಿತಕ್ಕ ಬಲೆ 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 ರಕ್ಷಿತಕ್ಕ ಗೊಂಜಿ ಹೇಮಕ್ಕ ಹೂ ಗುಚ್ಚ ಕೊಡ್ದು ಸ್ವಾಗತ ಮಲ್ಪಲೇವೆ ಹೇಮಕ್ಕ ಉಲ್ಲಾರೆ ರಕ್ಷಿತಕ್ಕ ಬರ್ತೆ ರಕ್ಷಿತಕ್ಕ ಗೊಂಜಿ ಹೂ ಗುಚ್ಚ ಕೊಡ್ದು ರಕ್ಷಿತಕ್ಕ ಗೊಂಜಿ ಕುಲ್ಲಲೆ ಹೇಮಕ್ಕ ಉಲ್ಲಾರ ರಕ್ಷಿತಕ್ಕ ಗೊಂಜಿ ಕುಲ್ಲಲೆ ಏರುಲ್ಲಾರು ಹೇಮಕ್ಕ ರಕ್ಷಿತಕ್ಕ ಗೊಂಜಿ ಹೂ ಗುಚ್ಚ ಕೊಡ್ದು ಕುಲ್ಲಾಲೆ ರೇನ್ ವೇದಿಕೆಡು ಕುಲ್ಲಾಲೆ ಎಂದು ಒಂತೆ ಎಂಕ್ಲ ಬೋರ್ಡ್ ಬಸಳೆ ಏಮಕ್ಕ ಶರಣನ್ನಗಳು ಅಂತೆ ಬಸಳೆ ಬೋರ್ಡ್ಗೆ ಬಸಳೆ ಉಂಡತೆ ಗಮ್ಮತ್ ಉಂಡತೆ ಏಮಕ್ಕ ಏಮಕ್ಕ ಉಲ್ಲಾರೆ ರಕ್ಷಿತಕ್ಕ ಕೊಂಚ ಹೂ ಕುಚ್ಚ ಕೊಡ್ದಾರೆ ಕೊಂಚ ಕುಲ್ಲಲ್ಲವೇ ಬಸಳೆ ಪಪ್ಪಾಯ ಪದಂಗಿ ಮುಂಗ್ಯದ ಆತು ಪೂರ ಉಂಡತೆ ಬಸಳೆ ಪಪ್ಪಾಯ ಪದಂಗಿ ಮುಂಗ್ಯದ ಓಕೆ ಓಕೆ ಸೂಪರ್ ಕಜಿಪ್ಪು ಬೊಡ್ಚಿ ಆನ್ ಕೊರ್ಪೆ ಪನೊಂದುಲ್ಲೇರು ಈರ್ ಕೊರ್ಪಾರ ಶರಣಣ್ಣ ಓಕೆ ಓಕೆ ಎರಂಡಲ ಕೊರ್ದು ರಕ್ಷಿತಕ್ಕ ಗೊಂಜಿ ಕುಲ್ಲಾಲೆ ಅವಳು ಸತೀಶ್ ಅಣ್ಣಗೆ ದಾದ ಪೋಡಿಗೆ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶ್ ಅಣ್ಣ ಇರೆಗ್ ದಾದ ಪೋಡಿಗೆ ಕೇನೊಂದುಲ್ಲೇರು ಸರೋಜಕ್ಕ ಬಸಳೆ ಸೊಪ್ಪು ಉಂಡಕ್ಕೆ ಏನೊಂದುಲ್ಲೇರು ನಾಗೇಶ್ ಅಣ್ಣ ಉಂಡಿಗೆ ಉಂಡಿಗೆ ನಾಗೇಶ್ ಅಣ್ಣ ಹೇಮಕ್ಕನ ಇಲ್ಲಡುಂಡಿಗೆ ಬಸಳೆ ಕಮೆಂಟ್ ಮಲ್ಪ್ಲೆ ಚೂರು ಅಣ್ಣ ದಾದೆ ಕಮೆಂಟ್ ಮಲ್ಪಡು ಹೇಮಕ್ಕ ಓಕೆ ಬಲೆ ಬನಂದುಲ್ಲೇರು ಕಮೆಂಟ್ ಮಲ್ಪೆ ಚೂರು ಅಣ್ಣ ಓಕೆ ಓಕೆ ಯಾನಿತ್ತೆ ಆತು ಫೇಮಸ್ ಆಯನ ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದ್ ರಕ್ಷಿತಕ್ಕ ಇರೊಂಜಿ ವೇದಿಕೆಗೆ ಬರ್ನಾಗ ಇರೆಗೊಂಜಿ ಹೂಗುಚ್ಚಗೊರ್ದು ಸ್ವಾಗತ ಮಲ್ಪಡ ಬರ್ಚ ಎಂಕ್ಲೊಂಜಿ ವೇದಿಕೆ ರೆಡಿ ಮಲ್ದ ವೇದಿಕೆಗೆ ಬರ್ನಾಗ ಅಪ್ಪು ತುಳುಲಾಕ್ಸದ ವೇದಿಕೆಗೆ ಬರ್ನಾಗ ಇರೆಗೊಂಜಿ ಹೂಗುಚ್ಚ ಕೊರಿಯರತ್ತೆ ಏಮಕ್ಕ ರಕ್ಷಿತಕ್ಕ ಹೂಗುಚ್ಚ ಕೊಡ್ದು ಅರೆಗೊಂಜಿ ಸ್ವಾಗತ ಮಲ್ತದು ಕುಲ್ಲ ಯಾರತ್ತ ಅರೆಗ್ ರಕ್ಷಿತಕ್ಕ ಹೇಮಕ್ಕ ಕುಲ್ಲ ಯಾರ ಇರೆಗ್ ವೇದಿಕೆ ಕುಲ್ಲ ಯಾರ ಹೂಗುಚ್ಚ ಕೊರ್ದು ಚಪ್ಪಲೆ ಚಪ್ಪಲೆ ಬಿಟ್ಟಲೆ ರಕ್ಷಿತಕ್ಕ ಬತ್ತೇರತ್ತ ವೇದಿಕೆಗೆ ಚಪ್ಪಲೆ ಬಿಟ್ಟಲೆ ಸರಣನ್ನೇ ಒರಿಯೇ ಚಪ್ಪಲೆ ಬಿಟ್ಟು ಅಂದುಲ್ಲೇರು ದೊಂಪ ಉಂಡ ಬಸಳೆ ಸೊಪ್ಪುಗು ಉಂಡು ಉಂಡುಗೆ ನಾಗೇಶನ್ನ ದೊಂಪದ ಬಸಳೆಗೆ ಎಂಕ್ ದಾಲ ಕೊರ್ಜಾರು ಯಾನೇ ಮಾತರೆಗ್ಲ ಹೂಗುಚ್ಚ ಕೊರೊಡಿ ಶರಣಣ್ಣ ಹೌದಾದೆ ಗೊತ್ತುಂಡೆ ಈರ್ ಬತ್ತಾರತೆ ಈರ್ ಬತ್ತ ಸೀದಾ ವೇದಿಕೆಗೆ ಬೈದಾರ ಅಗಲ್ಪುರ ವೇದಿಕೆಗೆ ಬೈದ್ದೀರ ಅಂಚ ಅರಗ್ಲೆ ವೇದಿಕೆ ಬರನ್ನಾಗ್ಲೆ ಹೂಗುಚ್ಚ ಕೊಡದು ಲೆಪ್ಪುನಿ ಈರ್ ಸೀದಾ ವೇದಿಕೆಗೆ ಬೈದಾರೆ ಅಂತೂ ಇಯೇ ಶರಣಣ್ಣ ಇಜಂಡ ಇರೆಗ್ಲ ಕೊರ್ರ ಎತ್ತುಂಡು ಅಪಾಗ ಜನ ಎತ್ತಿಜಾರ ಅಲ್ಪ ವೇದಿಕೆದ ಅಲ್ಪ ಕೊರ್ರ ಇಜಂಡ ಇರೆಗ್ಲ ಕೊರೊಡಿತ್ತುಂಡು ಈರ್ ಒರಿಯೆ ಎತ್ತುನತೆ ಅಂಚ ಈರೆ ಕುಲ್ಲುಲೆ ವೇದಿಕೆಡು ಎಂದು ಇರೆ ನಡೆಗೆ ಕುಲ್ಲಾಯಿನಿ ಶರಣಣ್ಣ ಅವೇರ್ ಬೇಜಾರು ಮಲ್ಪೊಡ್ಚಿ ನನ್ನವಲ್ಲ ಈರ್ ಬರ್ನಾಗ ಜನ ಎತ್ತೆರಡು ಇರೆಗ್ಲ ಹೂಗುಚ್ಚ ಕೊರ್ಕ ಇರ್ ಬೇಜಾರು ಮಲ್ಪೊಡ್ಚಿ ಇರ್ ಇನಿ ಬೇಗ ಬೈದಾರತ ಅಂಚ ಅಲ್ಪ ಏರ್ಲ ಇತ್ತುಜೇರು ನಾಗೇಶಣ್ಣ ಸೋಡಾ ಸರ್ಬತ್ ಥ್ಯಾಂಕ್ ಯು ಎಂಕ್ ಕೊರ್ಲೆ ಇತ್ತೆ ದಾದೆ ಇರೆಗ್ ಸೋಡಾ ಸರ್ಬತ್ ಬೋಡೆ ಹೂಗುಚ್ಚ ಬೋಡೆ ನಾಗೇಶಣ್ಣ ಶರಣಣ್ಣ ಗೊಂಜಿ ಹೂಗುಚ್ಚ ಕೊರ್ಲೆ ಅರೆಗೊಂಜಿ ಅರೆನ್ ಸ್ವಾಗತ ಮಲ್ದಿಜಿಗ್ ಶರಣಣ್ಣ ಗೊಂಜಿ ಹೂಗುಚ್ಚ ಕೊರ್ದು ಅರೆಗೊಂಜಿ ಸ್ವಾಗತ ಮಲ್ತದು ಕುಲ್ಲಾಲೆ ನಾಗೇಶಣ್ಣ ಅವೇ ಅರೆಗೆ ಕುಲ್ಲಾಲೆ ಶರಣಣ್ಣಗ ಪಾಪ ಅರೆಗೊಂಜಿತ್ತೆ ಕೊರ್ತು ಜಾತ ದಾದ ಅಂಡ್ ಶರಣಣ್ಣ
ಎಂಕ ಐವ ಜವನ್ಯರು ಬೋಡು ನಾಗೇಶನ್ನ ಉಂಡೆ ಕೇನಂದು ಐವ ಜವನ್ಯರು ದೇವರನ್ನ ದಾದ ಸತೀಶನ್ನ ಪೆಟ್ಟುಂಡ ಸತೀಶನ್ನ ಸತೀಶನ್ನ ಪೆಟ್ಟುಂಡ ನಾಗೇಶನ್ನ ತುಲೆ ಸತೀಶನ್ನಗ ಐವ ಜವನ್ಯರು ಬೋರ್ಡ್ಗೆ ನಾಗೇಶನ್ನ ಅಪನೊಂದು ದಾದ ಕಲ್ಲು ತುಂಬಾರ ಉಂಡ ಆತು ಪೆಟ್ಟುಂಡ ಗಲಾಟೆ ಉಂಡ ದಾದ ಸತೀಶನ್ನ ಇರ್ನ ವೈವಾಡ್ ದಾದ ನಾಗೇಶನ್ನ ಥ್ಯಾಂಕ್ ಯು ಸತೀಶನ್ನೇ ಕಲಿ ಬೋರ್ಡೆ ಎರೆಗ್ಲ ಅಪನೊಂದು ಬೋರ್ಡು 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 ಕಲಿ ಒಂಜಿ ಬೊರ್ಚಾಪುಂಡೆ ಬೋಡು ಬೋಡು ಅಂದು ಲೈಕ್ ಪನೊಂದುಲ್ಲೇರು ಕಿರಣ್ ಬ್ರದರ್ ಹಾಯ್ ಹಾಯ್ ಕಿರಣ್ ಬ್ರದರ್ ಕಿರಣ್ ಬ್ರದರ್ ಬತ್ತೇರು ಅರೆಗ್ಲೊಂಜಿ ವೇದಿಕೆ ಕುಲ್ಲಲೆ ಕಿರಣ್ ಬ್ರದರ್ ವೇದಿಕೆಗೆ ಬನ್ನಿ ಆಸೀನರಾಗಿ ನಿಮ್ಮ ಸಲಹೆ ಎಂಗಳ ಪಾತೆರ್ಲೆ ಸತೀಶನ್ನ ಶರಣನ್ನೇ ಬರ್ಪೇರಿಗೆ ಪೆಟ್ಟಿತ್ತುಂಡ ಬರ್ಪೇರಿಗೆ ಮಾತ್ರ ಕಲಿಬೋಡೆಗೆರೆಗ್ ಕಿರಣ್ ಬ್ರದರ್ ಇರೆಗ್ ನಮ್ಮನ ಶರಣನ್ನೇ ಹೂಗುಚ್ಚ ಕೊರ್ದು ಸ್ವಾಗತ ಮಲ್ತೊಂದುಲ್ಲೇರು ಅರೆಗ್ಲೊಂಜಿ ಆಶೀನಾಡಕ್ಕು ಸ್ವೀಕಾರ ಮಲ್ತೊಲ್ಲೆ ಕಿರಣ್ ಬ್ರದರ್ ಅವೇ ಇರೆಗ್ ಶರಣನ್ನೇ ಹೂಗುಚ್ಚ ಕೊರ್ದು ಸ್ವಾಗತ ಮಲ್ತೊಂದುಲ್ಲೇರು ಅರೆ ನಂಜಿ ವೇದಿಕೆಡು ಕುಲ್ಲಲೆ ಶರಣನ್ನ ಬಾವೆರೆಗ್ ಬೊಡ್ಚಿ ದಾಲ ಕೊರಡೆ ನಾಗೇಶನ್ನ ಪಾಪ ಪನೊಂದುಲ್ಲೇರು ಬಾವೆರೆಗ್ ಬೊಡ್ಚಿಗೆ ದಾಲ ಶರಣನ್ನೇ ಚಪ್ಪಲ ತಟ್ಟೊಂದುಲ್ಲೇರು ಮಾತೆರ್ಲ ಚಪ್ಪಲ ತಟ್ಟಲೆ ಕಿರಣನ್ನೇ ಬತ್ತೇರು ಸತೀಶನ್ನ ಎಲ್ಲ ಕಾಂಡೆ ರೈಲ್ವೆ ಸ್ಟೇಷನ್ಗೆ ಪೋಡ್ಗೆ 100 ಜನ ಉಂಡ್ಗೆ ತಿಕ್ಕುವೆರಿಗೆ ಇರ ಐವಕ್ಕೆ ಎನ್ನತೆ ನಾಗೇಶನೇ 100 ಜನ ಬನ್ಪೆ 100 ಜನ ಉಂಡು ಬನ್ನೊಂದುಲ್ಲೇರು ಕಿರಣ್ ಬ್ರದರ್ ಊಟ ಆಯ್ತಾಗ ಏನಂದ್ರೆ ಊಟ ಆಯ್ತು ಕಿರಣ್ ಬ್ರದರ್ ಊಟ ಆಯ್ತು ನಿಮ್ದಾಯ್ತಾ ಕಜಿಪ್ಪುಗ ಐವ ಜವನ್ಯರು ಪನೊಂದುಲ್ಲೇರು ಹೇಮಕ್ಕ ಅಂದಿಗೆ ಹೇಮಕ್ಕ ಸಿಂಟೆಕ್ಸ್ ಡೇ ಬೇಯ್ಪಾರಾಗೆ ಹೇಮಕ್ಕ ಎಲ್ಲೇ ಸಿಂಟೆಕ್ಸ್ ಡೇ ಬೇಯ್ಪಾರಿಗೆ 5 ಜನನು ಎಲ್ಲ ಗಮ್ಮತ್ ಇಪ್ಪೋಡು ಸತೀಶನ ಇಲ್ಲಡು ಪಾರ್ಟಿ ಉಂಡ ಅಂದು ಕೇನುಜಿ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೇರು ಸೆಕ್ ಮಾರೆ ಕೇನುಜ ಇರು ಕೇನುಜಿ ಬಂಡ ಬಾಯ್ ಗುಡ್ ನೈಟ್ ಪನ್ಪರ ಎಮ್ಮಕ್ಕ ದಾದ ಕತೆನ ಬಲೆ ಕಲಿ ಉಂಡು ಪನೊಂದುಲ್ಲೇರು ಸತೀಶನ್ನೇ ಶರಣನ್ನ ಕಲಿ ಉಂಡು ಬಲೆ ಪನೊಂದುಲ್ಲೇರು ಸತೀಶನ್ನೇ ಕಿರಣ್ ಬ್ರದರ್ ಸೂಪರ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಹಾಯ್ ಹಸ್ಬೆಂಡ್ ಹೇಮ ಅಕ್ಕ ಪನೊಂದುಲ್ಲೇರು ಸತೀಶನ್ನೇ ಥ್ಯಾಂಕ್ ಯು ಪನೊಂದುಲ್ಲೇರು ಕಿರಣನ್ನೇ ಸೂಪರ್ ಪನೊಂದುಲ್ಲೇರು ಕಿರಣನ್ನೇ ಥ್ಯಾಂಕ್ ಯು ಅವು ದಾಯಗ್ ಕೈಪುಗ ಪನೊಂದುಲ್ಲೇರು ಸತೀಶನ್ನೇ ಅವೆಟ್ಟು ಒರಿ ಯಾನ್ ಪನೊಂದುಲ್ಲೇರು ಶರಣನ್ನೇ ಅಂದೆ ಶರಣನ್ನ ಐವ ಜನಟು ಒರಿ ಶರಣನ್ನೆಗೆ ಕರಿಮುರೆ 5 ಜನ ಕಲಿಮುರೆ 5 ಜನ 5 ಜನ ಬೋಡ ಕಲಿಮುರೆ ನಾಗೇಶನ್ನ ಇಪ್ಪಡು ರಪ್ಪರಪ್ಪ ಆಪುಂಡು ಯಾನ್ ಒರಿಯಾವ್ ಪೂರ ಜನಕ್ಲ ಪನೊಂದುಲ್ಲೇರು ಸತೀಶನ್ನೇ ಸತೀಶನ್ನೇ ಒರಿಯಾವ್ಗೆ ಪೂರ ಜನಕ್ಲ ಬಾಡಿ ಬಿಲ್ಡರ್ ಸತೀಶನ್ನೇ ನಾಯಕ್ ಡೋರೆ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಥ್ಯಾಂಕ್ ಯು ಐ ಆಮ್ ಡೋರೆ ಫ್ರಮ್ ಚಿತ್ರದುರ್ಗ ಯು ಆರ್ ತುಳುನಾಡು ನಮ್ಮದು ತುಳುನಾಡು ನಾಯಕ್ ಬ್ರದರ್ ತುಳು ನವರಾತ್ರಿ ಡಿನ್ನರ್ ಪನೊಂದುಲ್ಲೇರು ಕಿರಣನ್ನೇ ಓಕೆ ನವರಾತ್ರಿ ಡಿನ್ನರ್ ಬರ್ಪೆ ಪನೊಂದುಲ್ಲೇರು ಶರಣನ್ನೇ ಚಿತ್ರದುರ್ಗದ ನಾಯಕ್ ಬ್ರದರ್ ಬಂದ್ರು ಅರೆನಂದು ಸ್ವಾಗತಿಸಿ ಲೈಕ್ ಕೊಡದವರು ಲೈಕ್ ಕೊಡಿ ಪೆಟ್ಟು ತಿನ್ನಡೆ ಇರಲ್ಲ ಕೊರ್ಲೆ ಸರಿ ಪನೊಂದುಲ್ಲೇರು ಏರೇ ಕೊರಡು ಸತೀಶನ್ನ ಪೆಟ್ಟು ಏರೇ ಕೊರಡು ಅಲ್ಲೇ ಸತೀಶನ್ನ ಡ್ಯೂಟಿ ಪೋಪರ ಇಲ್ಲಡೆಲ್ಲರ ದಾದ ಕತೆ ಸತೀಶನ್ನ ಡ್ಯೂಟಿ ಉಂಡಾ ಪೋತಾರ ನೆಟ್ವರ್ಕ್ ಇಜ್ಜಿ ಬಾವೇರೆ 90 ಅವರು ಬರ್ಲಿಲ್ವಾ ಬಂದಿದ್ದಾರೆ
ಕಿರಣನ 90 ಅವರು ಇದ್ದಾರಲ್ಲ, ಇಲ್ಲೇ ಇದ್ದಾರೆ. ನಿಮ್ಗೆ ಏನ್ ಬೇಕು ಕೇಳಿ, ಕೊಡ್ತಾರೆ. ಸತೀಶನ ವಾಯ್ಸ್ಗೆ ಏನು ಜನ ಬಾರಿ ಮಾರ್ರೆ. ಮೋಡತ್ತೆ ಮೋಡ. ನಾಗೇಶನ್ನ ಥ್ಯಾಂಕ್ ಯು. 90 ಅವರು ಬಂದ್ರಲ್ಲ, ಕಿರಣನ್ನ 90 ತಂದ್ರು ನೋಡಿ. ಅವರ ಸುದ್ದಿ ಇಲ್ಲ ಮತ್ತೆ. ಇಲ್ಲ, ಮಾತಾಡ್ತಿದ್ದಾರೆ, ನಾಗೇಶನ್ನ ಮಾತಾಡ್ತಿದ್ದಾರೆ ನೋಡಿ. 90 ಕಳಿಸಿದ್ರು. ಕುಡೀರಿ, ನಿಮ್ಗೆ ಎಷ್ಟು ಬೇಕು ಕುಡೀರಿ ಕಿರಣ್ ಅವರೇ. ಇಜ್ಜಿ ಬೇಲೆ ಉಂಡ, ಬೇಲೆ ಒಲ್ಪ ಉಂಡಲ್ಲ. ಉಂಡು ಉಂಡು ಬೇಲೆ ಉಂಡಿ, ಬೇಲೆ ಉಂಡು. ಎನ್ನ ಆರ್ನಾಗ ಒಂತೆ ಪೇರು ಕೊರ್ಲೆ ಪಾಪ. ಶರಣಣ್ಣಗ ಒಂತೆ ಪೇರು ದಿಂಜಿ ಅದು ಕೊರ್ಲೆ. ಅರೆ ಬಾಟ್ಲ್ ಬತ್ತೇರು 4 ಬಾಟ್ಲ್ ಉಂಡು ಮಾರೆ. 4 ಬಾಟ್ಲ್ ಪೇರು ಬರ್ಪಾರ ಶರಣಣ್ಣರು. ಬರ್ಲೆ ಐಟು ಉಂಡತೆ ಪೇರು. ಅವ ಒಂಚೂರು ಸರ್ತದಿಲೆ ಬಾಟ್ಲ್ ಶರಣಣ್ಣ ಅವತ್ತೆ ಅಡ್ಡ ಬುರು ನಂದು ಅವದಾನೆ ಸರ್ತದಿಲೆ ಬಾಟ್ಲಿ. ಕಿರಾಣನೆ 90 ಬೇಕಿತ್ತು ಬಂದ್ರೆ. ಓಕೆ ಕುಡೀರಿ. 90 ಕೊಟ್ರಲ್ಲ ನಾಗೇಶನ, ಕುಡೀರಿ. ನಿಮಗೆ 90 ಬೇಕಾ, 120 ಬೇಕಾ, ಕ್ವಾರ್ಟರ್ ಬೇಕಾ, ಎಷ್ಟು ಬೇಕು, ಫುಲ್ಲು ಬೇಕಾ, ಎಲ್ಲ ಕುಡೀರಿ. 90ಲ పొడిచి పొన్నుల పొడిచి నాగేశన్న పనందులేరు సతీశన్న దాదా అండి ಎಂಕತ್ತು ನಾಗೇಶನ್ನಾಗ ಕೊರೋಡ್ಗೆ ಆರು ಪರಂದೆ ಎಪ್ಪೇರಿ ಶರಣನ್ನ ಅರೆ ಕೊರೋಡೊಂದಿಜ್ಜ ಆರು ದೆಪ್ಪಿನಿ ಬರ್ಪಿನಿ ಒರಿನೆಬ್ರು ಎಂಕ್ಲೆ ಕಡಪುಡು ಬೇರು. ಅಕ್ಕ ಎಲ್ಲಿ ಹೋಗಿದ್ದಾರೆ, ಅಕ್ಕನ ಸುದ್ದಿ ಇಲ್ಲಲ್ಲ ಪನಂದಲೇರು. ಇಲ್ಲಿ ಉಂಟು ಕಿರಣನ್ನ, ಇಲ್ಲಿ ಉಂಟು, ಸೈಡಲ್ಲಿ ಉಂಟು ನೋಡಿ, ಕೇಳ್ತದ? ಅದು ಸೈಡಲ್ಲಿ ಉಂಟು. ಬೊಂಡ ಕಟ್ಟು ಮಲ್ಲೇರಿ ಉಂಡ. ಚೂರು ಕಲಿ ಉಂಡು ಭಲೇ ಸೂಪರ್ ಬನಂದುಲ್ಲೇರು ಪೋಡ್ಗೆ. ಅಕ್ಕ ಚೇಚ ಬನಂದುಲ್ಲೇರು ಸರೋಜಕ್ಕ. ಸರೋಜಕ್ಕ ಐದು ಡಿಪ್ಪನು ಒಂಜೊಂಜೆ ಕೆಂಡ ಒಂಜೊಂಜೆ ಪಾತೇರ್ನು ಸರೋಜಕ್ಕ. ಕಿರಣಣ್ಣಗೆ ಒಂದು 90 ಕೊಡಿ ನಾಗೇಶನ್ನ. ಕಿರಣಣ್ಣಗೆ ಒಂದು 90 ಕೊರ್ಲೆ ನಾಗೇಶನ್. ನಾವ್ ಯಾರು ಎಕಡದಿಂಚಿ ಬೊಬ್ಬೆ ವಾಡಂದುಲ್ಲೇರು. 90 ನಾ ಕೊಟ್ಟಿದ್ದಾರೆ ನೋಡಿ ಕಿರಣಣ್ಣ. ಕುಡೀರಿ ಮಾರ್ರೆ. ಕಿರಣ್ ಅಣ್ಣಗ ಶಾಲ್ ಪಾಡ್ದು MC ಕೊರಿಯಾರೆ. ಅರೆ ಒಂಜಿ ಸಾಲ್ ಪಾಡ್ಲೆ ನಾಗೇಶನ್. ಅವೇ ಸಾಲ್ ಪಾಡ್ದು ಕೊರ್ಲಾರೆ. ಸೈಡಲ್ಲಿ ನಿಂತಿರುವುದು, ಹೌದೌದು ಸೈಡಲ್ಲಿ ನಿಂತಿರುವುದು ಕಿರಣಣ್ಣ. ಸರೋಜಕ್ಕ ಯಾನು ಜೆಪ್ಪುನಿ ಬನಂದುಲೇರು. ಜೆಪ್ಪುನಿಯ ಸರೋಜಕ್ಕ. ಓಕೆ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಸರೋಜಕ್ಕವೇ. ಲೈಕ್ ಕೊರ್ತು ಎರಡ ಕೊರ್ತು ಬೋಲೆ ಸರೋಜಕ್ಕವೇ. ಸತೀಶನ್ನಕ್ಕೆ ಏನಂದುಲೇರು. ಒಡೆಗೆ ಪೋಯಾರ ಅಕ್ಕನಗುಲು ಒಡೆ ಪೋಯಾರ ಸರೋಜಕ್ಕ ಒಂಜುಲ್ಲೇರು. ಆರ್ಲೈತೆ ಪಿದಾಡಿಯರು ಸತೀಶನ್ನ. ನಾಗೇಶನ್ನ ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಸರೋಜಕ್ಕ ಚೋಚ ಜತ್ತಾರ ಕೇನಂದುಲೇರು ಶರಣನ್ನೇ. ಆರು ಪಿದಾಡಿಯರು ಸರೋಜಕ್ಕ. ಆರು ಅಂಚನೆ. ಅರೆ ನಿದ್ರೆ ಜೋರು. ಬೊಕ್ಕ ಗುಡ್ ನೈಟ್ ಬಂದ, ಗುಡ್ ಮಾರ್ನಿಂಗ್ ಬಂದ ಪಂಡು ಪೋಪೆ. ನಾಗೇಶನ್ನ ಥ್ಯಾಂಕ್ ಯು. ಎಂಕ ನಿಖಲ್ನ ಲೈವ್ ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್ ಸತೀಶನ. ಥ್ಯಾಂಕ್ಸ್ ಅವೇ ಮಸ್ತ್ ಥ್ಯಾಂಕ್ಸ್. ಲೈವ್ ಸೂಪರ್. ಥ್ಯಾಂಕ್ ಯು ಸತೀಶನ್ನ. ಬೇತೇರ್ನ ಲೈವ್ಗೂ ಪೋಪಾರು ಸತೀಶನ್ನ ಇರು. ಬೇತೇರ್ನ ಲೈವ್ಗೂ ಪೋಪಾರಿ. ಬೇತೇರ್ನ ಲೈವ್ ಗಂಡಲ್ಲ ಪೋಪಾರ ಜಾಯ್ನ್ ಆಪಾರ ಸತೀಶನ್ನ.
ನಾಗೇಶನ್ನ ಬಿಯರ್ ಕುಡಿಯುವ 180 180 ರೂಪಾಯಿ ಕೊಡ್ದು ಬಿಯರ್ ಪರೋಡ ನೀರು ಹತ್ತಲ್ಲಿ ಕೊಂಚ ಸ್ವಲ್ಪ ಕೊರಿ ಎರಡ ಬೋಡಿತ್ತು ನಾಗೇಶನ್ನ ಮತ್ತೆ ಕಮ್ಮಿ ಅಲ್ಪ್ಲೆ ಪರ್ಬದ ಲೆಕ್ಕದ ಆಫರ್ ಅರೆಗ್ ನಿದ್ರೆ ಇಜ್ಜಿಗೆ ಬನಂದುಲ್ಲೇರು ಶರಣನ್ನೇ ನಿದ್ರೆ ಇಜ್ಜಿಗೆ ನಬ್ಬಗ ಪೋಯರಾರು ಅವರಿಗೆಲ್ಲ ನಿದ್ರೆ ಆಯ್ತಾ ಅಂತ ಬನಂದುಲ್ಲೇರು ಕಿರಣನ್ನೇ ಕಿರಣ್ ಬದಾರ ಅವರಿಗೆಲ್ಲ ನಿದ್ದೆ ಒಮ್ಮೆ ನಿದ್ದೆಯಿಂದ ಎದ್ದುಕೊಂಡು ಬರ್ತಾರೆ ಅವರು ಒಮ್ಮೊಮ್ಮೆ ಕಿರಣ್ ಅವ್ರೆಂತ ಗೊತ್ತುಂಟಾ ಪೂರ ಎನ್ನ ಇಲ್ಲದ ಲೆಕ್ಕ ಆತಾರು ಪೂರ ಅಂದೆ ಓಕೆ ಓಕೆ ಸತೀಶಣ್ಣ ಥ್ಯಾಂಕ್ಸ್ ಅವೀರೆಗ್ ಇರ್ನ ಮನಸ್ಸು ಮೈದಾನ ಸತೀಶಣ್ಣ ಅವೇ ಪೆರ್ಡೂರ್ದ ಮೈದಾನ ಇರ್ನ ಮನಸ್ಸೇ ಅವು ಬೇರೆ ಗೊತ್ತು ಹೆಂಗ್ ತಾನೆ ಗೊತ್ತು ನಾಗೇಶನ ನೆಟ್ವರ್ಕ್ ಇಜ್ಜ ಮಾರೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದ್ ಮಾರೆ ನೆಟ್ವರ್ಕ್ ಪ್ರಾಬ್ಲಮ್ ದಾದಾ ಅಲ್ಪ ಪಲ್ಲೆ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಆಲ್ ಸತೀಶಣ್ಣ ಬಾಯ್ ಬಂದ್ರೆ ನಾಗೇಶನ ಓಕೆ ಓಕೆ ನಾಗೇಶಣ್ಣ ಈತ್ ಬರ್ತು ಲೈವ್ ಗೊತ್ತನೈಕ್ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ಲ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಬಾಯ್ ನೆಟ್ವರ್ಕ್ ಇಜ್ಜಿ ಅಕ್ಕ ನೆಟ್ವರ್ಕ್ ಇಜ್ಜಿಗೆ ಜೈ ಶ್ರೀರಾಮ್ ಅಕ್ಕ ಬಂದುಲ್ಲೇರು ಸಂಜನಕ್ಕ ಬತ್ತಿರು ಹಾಯ್ ಅಣ್ಣ ಆಪನಂದುಲ್ಲೇರು ಹಾಯ್ ಸಂಜನಕ್ಕ ಎಂಚಲ್ಲಾರು ತುಂಬಾ ದಿನ ಆದ್ಮೇಲೆ ಬಂದೆ ಮಾರ್ರೆ ನಾವು ಕೂಡ ತುಂಬಾ ದಿನ ಆದ್ಮೇಲೆ ಲೈವ್ ಮಾಡಿದ್ದು ಸಂಜನಕ್ಕ ಊಟ ಆಯ್ತಾ ಸಂಜನಕ್ಕ ನಿಮ್ದು ಏನು ಸ್ಪೆಷಲ್ ಸಂಜನಕ್ಕ ಲೈಕ್ ಕೊಟ್ಟಿದ್ದಾರೆ ಅಂತ ಕಾಣ್ತದೆ ಎಂಕ್ ಪೂರಾ ನಿಗುಲೇ ಪನಂದುಲ್ಲೇರು ಸತೀಶಣ್ಣ ಓಕೆ ಓಕೆ ಸತೀಶಣ್ಣ ಇಲ್ಲ ಗೊರಪ್ಪ ಓಡಿತ್ತೆ ಸದ್ಯಗೂ ಅರ್ ಇಲ್ಲದ ಲೆಕ್ಕ ಬಂಡೇರತ್ತ ನಾನು ಇಲ್ಲಾಗ ಪಂಡ ದಾದಾಪುರ ಗಮ್ಮತ್ ಮಲ್ಪೇರು ತೂವಳು ಸತೀಶನ್ನೇ ಒಂದಿನ ಪೋಡು ಪಾತೇರ ಬಣ್ಣ ಅಂಚನೆ ಗಮ್ಮತ್ ಪೂರ ಎಂಚ ಪಾತೇರ್ ಬೇರ ಆಯ್ತು ಲೈವ್ಡ್ ಪಾತೇರ್ ಲೆಕ್ಕನೆ ಪಾತೇರ್ ಬೇರ ಅಂಚ ಪೂರ ಪಾತೇರ್ ಬೇರ ಅಂಚ ನಿಗಲ ಏತ್ ಪೊರ್ತುಗು ಜೆಪ್ಪುನ ಎಂಕುಲು ಮೂಲೆ ಜೆಪ್ಪುನೆ ಶರಣನ್ನ ಇತ್ತೆ ಮುಲ್ಪನ್ನೆ ಓ ಹೌದಾ ಬಂದುಲ್ಲೇರು ಸಂಜನಕ್ಕ ಹೌದು ಸಂಜನಕ್ಕ ಹೇಗಿದ್ದೀರಿ ನೀವು ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಸಂಜನಕ್ಕ ನಿಮ್ಗೆ ಆಯ್ತು ಅಣ್ಣ ನಿಮ್ದಾಯ್ತಾ ಹಾಗೇನಂದ್ಲೇರು ನಮ್ದು ಆಯ್ತು ಸಂಜನಕ್ಕ ನಿಮ್ದಾಯ್ತಾ ನಂಗೆ ತುಳು ಹೇಳ್ಕೊಡಿ ಮಾರ್ರೆ ಓಕೆ ಓಕೆ ಸಂಜನಕ್ಕ ನೀವು ಡೈಲಿ ಲೈವ್ಗೆ ಬನ್ನಿ ತುಳು ಹೇಳಿಕೊಡುವ ಊಟ ಆಯ್ತಂದ್ರೆ ಹೇಳಿದ್ರೆ ಊಟ ಆಯ್ತಾ ಅಂದ್ರೆ ಒಣಸಾಂಡ ಕಜಿಪು ದಾದ ಅಂದ್ರೆ ಪದಾರ್ಥ ಎಂತ ಹಾಗೆಲ್ಲ ಉಂಟು ಕ್ರಮ ಉಂಟು ಅದಕ್ಕೆ ಸಂಜನಕ್ಕ ಅರೆಗ್ ನಿದ್ರೆ ಬತ್ತುಂಡು ಒಡೆ ಅರೆಗ್ ಸಮ 90 ಪಾಡ್ಯೆರ್ ಒಡೆ ನಾಗೇಶನ್ ಅಂದಿ ನಾಗೇಶನ್ ಎಂಕ್ಲೆಲ್ಲ ಕೊರ್ಪೆರ್ ಆರ್ಲ ಬರ್ಪೇರ್ ಇತ್ತೆ ಬಿದಾಡಿ ಇರ್ತಲೆ ಅರೆಗ ಆಪುಜಿ ನನ್ನ ಒಂಥರ ಆಪುಜಿ ಶರಣನ್ ಅರೆಗ್ ನನ್ನ ಉಂಡತಿ ನನ್ನ ಎಲ್ಲ ಬೊಲ್ಪಿಗೆ ಲಕ್ಕುನು ನಾಗೇಶನ್ನೇ ಅರೆಗಿತ್ತೆ ಉಂತಾರನೆ ತೀರು ಜಾವಲು ಇತ್ತೆ ಬೂರಿಯರೆಲ್ಲ ಅಕ್ಕಿರದ ಅದಂದೆ ಗೊತ್ತು ಶರಣ ನಾರು ಪೋದಾಂಡ್ ಗುಡ್ ಮಾರ್ನಿಂಗ್ ಪನ್ಪೆರರ ಗುಡ್ ನೈಟ್ ಪನ್ಪೆರ್ ಪೂರ ಪನೊಂದು ಇಪ್ಪೆರ್ ಅಂಚಿ ದಾದಾ ಅಲ್ಪುನು ಇಲ್ಲ ಸರಿ ಇಜ್ಜಿ ಬಾವೆರೆ ಅಕ್ಕ ಪನೊಂದು ಯಾನ್ ಇಲ್ಲ ಮಲ್ಲೆ ಇಜ್ಜಿ ಸತೀಶ ನೀರು ಇತ್ತಲ್ಡಾಂಡ್ ಅವೇ ಇಲ್ಲ ಎಂಕಲ್ನ ಇಲ್ಲ ಲಂಚನೆ ಉಂಡು ಇರ್ನ ಆವು ಪೂರ ಬಡ್ಚಿ ಎಂಕಲ್ ಇಲ್ಲ ತೂವರ ಬರ್ಪುನ ಹತ್ತು ಸತೀಶನ್ ಅವೇ ಇಲ್ಲ ಎಂಕಲ್ನ ಲಂಚ ಎಂಕಲ್ನ ಇಲ್ಲ ಪೂರ ವಿಡಿಯೋ ಅಲ್ಪ ತೂತು ಜಾರ ಎಂಕಲ್ನ ಇಲ್ಲ ಎಂಚ ಉಂಡು ಎಂಕಲ್ನೆಲ್ಲ ಉಂದ ಮಲ್ಲ ಉಂದಿಂದ ಎನ್ಯಾರ ಏನ ಮನ್ಪುನೈಕ್ ಏನ ಅನ್ಪುನ ಎಂಕ ಬಂಗ್ಲೆ ಅಂದ ಎನ್ಯಾರ ಇರು ಸತೀಶನ್ನ ಸುಳ್ಯಕ್ಕೆ ಯಾವಾಗ ಬರುವುದು ಹೇಳ್ತಾ ಇದ್ದೀರಿ ಕಿರಣಣ್ಣ ಸುಳ್ಯಕ್ಕೆ ಒಮ್ಮೆ ಬರುವ ಅಲ್ಲಿ ಆ ಕಡೆ ಬಂದ್ರೆ ಬರುವ ಕಿರಣಣ್ಣ ಆಯ್ತಾ ಬರ್ತೇವೆ ಜೈ ಪನಂದುಲೇರ್ ಸಂಜನಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಓಕೆ ಡೈಲಿ ಹೇಳಿಕೊಡಿ ಓಕೆ ಸಂಜನಕ್ಕ ನಿಮಗೆ ತುಳು ಹೇಳಿಕೊಡುವ ಯಾವಾಗಲೂ ಲೈವ್ಗೆ ಬಂದ್ರೆ ಹೇಳಿಕೊಡುವ ಸ್ಕೂಟಿ ಕೊರಂಡ ಗತಿ ದಾದಾ ನೆಂಗೆ ಅರ್ಥ ದಾದಾ ಶರಣನ್ನ ಸ್ಕೂಟಿ ಕೊರಂಡ ಗತಿಯೇ ದಾದಾ ಬಂಡಾರ್ ದಾದಾ ಅಂಡ್ ದಾದಾ ಶರಣನ್ನ ಸ್ಕೂಟಿ ಕೊರಂಡ ಗತಿಯೇ ದಾದನ ಬಂಡಾರ್ ದಾದನ ಗೊತ್ತಾಯ್ತು
ಎಂಕ್ ಸರಿ ಆಪುಜಿ ಅಕ್ಕ ಬನಂದುಲೇರು ಸತೀಶ್ ಅಣ್ಣೆ ಹೌದು ಆಲೆಜ್ಜಿ ಸತೀಶ್ ಅಣ್ಣ ಬಾರ್ಪುನ್ ಬಾರ್ಪುನೆ ಬರ್ಪಂಗಿದ ಮಾತನಾಡಿ ತಂಜಿ ನೆಕ್ಸ್ಟ್ ತಿಂಗಳದಕ್ಕೂ ಬರ್ಪೆ ಬಾರ್ಪುನ್ ಬರ್ಪುನೆ ಇರೇಗ ಸರಿ ಆಜಿಂಡಲ್ಲ ಮಲ್ಲೆ ಜಂಕ್ಲೆ ಸರಿ ಅಣ್ಣ ಸತೀಶ್ ಅಣ್ಣ ಬರ್ಪುನ್ ಬರ್ಪುನೆ ಇಲ್ಲ ತೋರ ಬರ್ಪ ನತ್ತಿಯೇ ಹಾ ಅಂಚ ನಾಗೇಶ್ ಅಣ್ಣಗೆ ಸ್ಕೂಟಿ ಕೊರಂಡ ಗತಿ ಅಂದ ಆರೆ ಬುರ್ಚಿ ಆರ್ ನಡತ್ ಪೋಪುನೆ ಕಷ್ಟಗ್ ನಾ ಶರಣಣ್ಣ ಸ್ಕೂಟಿ ಕೊರಂಡ ಎಂಚಿನ ಉಯಿರೋರ ಆಲೋಚನೆ ಮಲ್ಪೆಗೆ ರಡ್ಡು ಸ್ಕೂಟಿ ಅದುಲೈತೆ ನಡತ್ ಪೋಪುನೆ ಕಷ್ಟ ಆ ರೀತಿ ಇಲ್ಲ ಎತ್ತು ಬೇರೆ ಇಜ್ಜ ಅಂದ್ ಗೊತ್ತುಜಿ ನಾಗೇಶ್ ಅನ್ನೆ ಈರ್ ಬನ್ಪರ ಸ್ಕೂಟಿ ಕೊರಂಡ ಗತಿ ಅಂದ್ ಸ್ಕೂಟಿ ಅರೆ ಕುಲ್ಲಾರ್ನೆ ಅಂದ್ ರಿಕ್ಷಾ ಉಂಡತ್ತ ಸ್ಕೂಟಿ ಇರ್ದು ನನ್ನ ನಂಬರ್ ಕಳಿಸ್ತೀನಿ ನಿಮಗೆ ಓಕೆ ಓಕೆ ಕಿರಣ್ ಥ್ಯಾಂಕ್ ಯು ನಿಮ್ಮಲ್ಲಿ ಇನ್ಸ್ಟಾಗ್ರಾಮ್ ಉಂಟಾ ಕಿರಣ್ ಬ್ರದರ್ ಇನ್ಸ್ಟಾಗ್ರಾಮ್ ಉಂಟಾ ಕಿರಣ್ ಬ್ರದರ್ ನಿಮ್ಮಲ್ಲಿ ಇನ್ಸ್ಟಾಗ್ರಾಮ್ ಇದ್ರೆ ಅಪ್ಪುತುಲು ಲಾಗ್ಸ್ ಅಂತ ಉಂಟು ಇನ್ಸ್ಟಾಗ್ರಾಮ್ ಅದಕ್ಕೊಂದು ಕಮೆಂಟ್ ಮಾಡಿ ಕಿರಣ್ ಬ್ರದರ್ ಆಯ್ತಾ ನಾಗೇಶ್ ಅಣ್ಣಗ ಅಂದಿಯೇ ನಾಗೇಶ್ ಅಣ್ಣಗತೆ ಸತೀಶ್ ಬಲೆ ಒಂಜಿ ವಿಡಿಯೋ ಮಲ್ಪುಗ ಓಕೆ ಓಕೆ ಸತೀಶ್ ಅಣ್ಣ ಸೂಪರ್ ವಿಡಿಯೋ ಮಲ್ಪುಗ ಓಕೆ ಓಕೆ ಬಲೆ ಪಂಡೆ ಇವ್ನ ಸಪೋರ್ಟ್ ಮಸ್ತ್ ಖುಷಿಯಾನ್ ಸತೀಶ್ ಅಣ್ಣ ಅವೇ ವಿಡಿಯೋ ಮಲ್ಪುಗ ಅವೇ ಇತ್ತೆ ಬರ್ಕ ಒಂಜಿ ಏತು ಮುಲ್ಪರ್ದ ಆತೆ ಒಂಜಿ 1/4 ಕಿಲೋಮೀಟರ್ ಇಪ್ಪುನತೆ ಎಂಚಿನ 1/4 ಕಿಲೋಮೀಟರ್ ಸತೀಶ್ ಅಣ್ಣ ನಿಗಲ ಇಲ್ಲಾಡೆ 1/4 ಕಿಲೋಮೀಟರ್ ಇಪ್ಪುನತೆ ಬರ್ಕರಪ್ಪ ಗಿರೀಶ್ ಕುಮಾರ್ ಧ್ರುವ ತಾರೆ ಬತ್ತೇರು ಯಾರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಮುರನ್ ಯಾರನ್ನ ಲೈವ್ ಪೋದಿತ್ತ ಅಂಚ ಇನ್ನು ಯಾರು ಬತ್ತೇರು ಅವ್ರು ಕನ್ನಡ ಗಿರೀಶ್ ಕುಮಾರ್ ಧ್ರುವ ತಾರೆ ಲೈಕ್ ಡನ್ ಥ್ಯಾಂಕ್ ಯು ಗಿರೀಶ್ ಬ್ರದರ್ ಸೂಪರ್ ಥ್ಯಾಂಕ್ ಯು ರಡ್ಡು ಜನ ಓಕೆ ಅಲ್ಲ ಪರ್ಪದಿರ್ ಗತಿ ರಡ್ಡು ಜನಕ್ಲ ಪರ್ಪದಿರ್ ಅಂದೇ ಶರಣಣ್ಣ ಆರುಂಡತೆ ಅಂಚನೆ ಸೂಪರ್ ಪನಂದುಲ್ಲೇರು ಗಿರೀಶ್ ಬ್ರದರ್ ಥ್ಯಾಂಕ್ ಯು ಗಿರೀಶ್ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು ಮಳೆ ಉಂಟಾ ನಿಮ್ಮೂರಲ್ಲಿ ಸೂಪರ್ ಥ್ಯಾಂಕ್ ಯು ಕಿರಣ ಬ್ರದರ್ ಉಂಟು ಅಪ್ಪು ತುಳು ಲಾಗ್ಸ್ಗೆ ಒಂದು ಕಮೆಂಟ್ ಮಾಡಿ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಹೋಗಿ ನಂದು ಊಟ ಆಯ್ತು ಪನಂದುಲ್ಲೇರು ಓಕೆ ಗಿರೀಶ್ ಕುಮಾರ್ ಏನು ಸ್ಪೆಷಲ್ ಗಿರೀಶ್ ಬ್ರದರ್ ನಿಮ್ಗೆ ಎನ್ನ ಮಗೆ ಉಲ್ಲೆ ಆಯನ ವಿಡಿಯೋ ಪನಂದುಲ್ಲೇರು ಸತೀಶ್ ಅನ್ನೆ ಏರ್ ಮಗೆ ನಾಯ ನಾಯ್ದ ವಿಡಿಯೋ ಅತ್ತೆ ಓಕೆ ಸತೀಶ್ ಅಣ್ಣ ಓಕೆ ನಿಮ್ಮದು ಊಟ ಆಯ್ತಾ ಕೇಳ್ತಾ ಇದ್ದಾರೆ ಗಿರೀಶ್ ಬ್ರದರ್ ನಮ್ದು ಊಟ ಆಯ್ತು ಸೂಪರ್ ಥ್ಯಾಂಕ್ ಯು ಗಿರೀಶ್ ಬ್ರದರ್ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ಸ್ ಯು ನಿಮಗೆ ಸಪೋರ್ಟ್ ಮಾಡೋದಕ್ಕೆ ತುಂಬಿರುದಿದೆ ಗಿರೀಶ್ ಬ್ರದರ್ ನಿಮ್ಗೇನು ಸ್ಪೆಷಲ್ ಲೈವ್ ಮಾಡಲಿಲ್ಲ ಇವತ್ತು ಸತೀಶ್ ಅನ್ನೆ ಬರ್ತಾರ ನಾಗೇಶ್ ಅನ್ನೆ ಕೊರ್ನೆ ನಂದೊಂದು ಬರ್ತೀರ ಶರಣಣ್ಣ ಯಾರು ಬರ್ತೀರಿ ಸತೀಶ್ ಅನ್ನ ಎಲ್ಲ ಬರ್ತೀರಿ ಇರ್ಲ ಬರ್ತಾರತ್ತೆ ವಾಟ್ ಯು ಹ್ಯಾಡ್ ಸ್ಪೆಷಲ್ ಟುಡೇ ಡಿನ್ನರ್ ಕೇನಂದುಲೇರ್ ಗಿರೀಶ್ ಸ್ಪೆಷಲ್ ಏನಿಲ್ಲ ತರಕಾರಿ ಧ್ರುವ ತಾರೆ ಚಾನೆಲ್ ತರಕಾರಿ ನಮಗೆ ನಿಮ್ಮ ಊರಲ್ಲಿ ಮಳೆ ಉಂಟಾ ಮಳೆ ಕಡಿಮೆ ಆಯಿತು ಕಿರಣ್ ಬ್ರದರ್ ಈಗ ಕಡಿಮೆ ಆಯಿತು ಮಳೆ ಆಗ ಇತ್ತು ಈವ್ನಿಂಗ್ ಇತ್ತು ಮತ್ತೆ ಈಗ ಕಡಿಮೆ ಆಯಿತು ಗಿರೀಶ್ ಕುಮಾರ್ ಸೂಪರ್ ಗಿರೀಶ್ ಬ್ರದರ್ ನೀವು ಲೈವ್ ಮಾಡಲಿಲ್ಲ ಇವತ್ತು ಲೈವ್ ಇಲ್ವಾ ನಿಮ್ಮದು ಗಿರೀಶ್ ಬ್ರದರ್ ಲೈವ್ ಇಲ್ವಾ ಶುಭಕ್ಕ ಬರ್ತೀರ ಹಲೋ ಬನಂದಲ್ಲರು ಹಲೋ ಶುಭಕ್ಕ ಎಂಚಲ್ಲಾರು ಬಾರಿ ಅಪೂರ್ಪ ಶುಭಕ್ಕ ಇಜ್ಜಿ ಮಾರೆ ಬನಂದುಲ್ಲೇರು ಶರಣನ್ನೇ ಪರ್ತಿಜೇರಿಗೆ ಬರ್ಲೆ ಶರಣನ್ ಉಂಡತ್ತೆ ಒಲ್ಲ ಇಂಟಿ ಶುಭಕ್ಕ ಹಾಯ್ ಬನಂದುಲ್ಲೇರು ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಸಿಪ್ಪೇರು ದಾದನ ಪಂಡೇರು ಸೂಪರ್ ಬನ್ನಿ ಥ್ಯಾಂಕ್ ಯು ಎಂಕ್ ದಾಲ ಕೊರ್ತುಜೇರು ಪನಂದುಲ್ಲೇರು ಶರಣನ್ನೇ ಕೊರ್ತಿರತ್ತೆ ಈ ಕಡೆ ಇರು ಸುಳ್ಳು ಬಂಡಾರ ಅಂದ್ ಸೂಪರ್ ಥ್ಯಾಂಕ್ ಯು ಇಜ್ಜಿದೇವರೆ ಗಮ್ಮತ್ ಪಾತೇರ್ನು ಯಾನ್ ಅಂದಿಯೇ ಗಮ್ಮತ್ ಪಾತೇರ್ನಿ ಅಲ್ಲ ಸೂಪರ್ ಗಿರೀಶ್ ಬ್ರದರ್ ಥ್ಯಾಂಕ್ ಯು
ನಮ್ಮ ನಿವಾಸ ಸೂಪರ್ ಬಂದಿದೆ. ಥ್ಯಾಂಕ್ ಯು ಶುಭಕ್ಕ. ಸಂಜೆ 7ರಿಂದ 8 ಗಂಟೆಗೆ ಮುಗಿಯಿತು ನನ್ನ ಲೈವ್ ಪನಂದುಲೆ ಗಿರೀಶ್ ಬ್ರದರ್. ಹೌದಾ? ಗಿರೀಶ್ ಬ್ರದರ್ ತುಳು ಬರ್ತದ ನಿಮಗೆ? ತುಳು ಬರ್ಪುಜ ಅಂದರೆ ಹ್ಮ್. ನಿಮ್ಮ ಲೈವು 7 ಗಂಟೆಯಿಂದ 8 ಗಂಟೆವರೆಗೆ ಮಾತ್ರ ಅಲ್ವಾ? ಸೂಪರ್, ಥ್ಯಾಂಕ್ ಯು. ಎಂಕ್ ಹೀರೋ ಬೇಳೆ ಸಿಕ್ಕುವ ಅಕ್ಕ, ಎಂಕ್ ಹೀರೋ ಬೇಳೆ ಸಿಕ್ಕುವ ಅಕ್ಕ. ಓಕೆ ಓಕೆ, ಇರನ್ ಹೀರೋ ಮಲ್ಪುಗ ಸತೀಶ್ ಅನ್ನ. ಹೀರೋ ಹೀರೋ ಇರನ್ ಹೀರೋ ಮಲ್ಪುಗ ಒಂಜಿ ಪಿಕ್ಚರ್ ದೆಪ್ಪುಗನೆ ಸತೀಶ್ ಅನ್ನ. ಹೀರೋ ಅರೆ ಹೀರೋಯಿನ್ ಹೇಳ್ತೀನಿ. ಹೀರೋಯಿನ್ ಏರನ್ನ ತೂಕ ಉಳ್ಳಾರ ತಿಕ್ಕುವರು ತುಕ್ಕ. ತುಕ್ಕು ತುಕ್ಕ ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಪ್ಲೇಸ್ ತುದ್ ವೈದತ್ತಯ್ಯ. ಓಯ್ ಪ್ಲೇಸ್ ವನ ಸಾಂಡೆ ನಿಖಿಲ್ನಕೇನಂದುಲೇರು ಶುಭಕ್ಕ. ವನ ಸಾಂಡ್ ಶುಭಕ್ಕ. ಎಂಕ್ಲೆಗ್ ವೆಜ್ ಇರೆಗ್ದಾದ ಸ್ಪೆಷಲ್ ಶುಭಕ್ಕ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಧ್ರುವ ತಾರೆ, ಥ್ಯಾಂಕ್ ಯು. ಆಸ್ಟ್ರೋ ರಾಶಿ ಬತ್ತೇರು. ಹಾಯ್ ಪನಂದುಲೇರು, ಹಾಯ್ ಹಾಯ್ ಹಾಯ್. ಆಸ್ಟ್ರೋ ಆಸ್ಟ್ರೋ ಮಲ್ಪುಗ ಎನ್ನ ಬಾಲೆ ಬೋಡು ನಾಯಿ ಪನಂದುಲೇರು. ಓಕೆ ಓಕೆ ಸತೀಶ್ ಅಣ್ಣ, ಓಕೆ ಓಕೆ. ನಾಯಿ ಬೋರ್ಡು ನಾಯಿ ಬೋರ್ಡು ಇಪ್ಪಡ್ ಎಂಕ್ ನಾಯಿ ಪಂಡ ಮಸ್ತ್ ಇಷ್ಟ ಪನಂದುಲೇರು ಸತೀಶ್ ಅಣ್ಣ ಅಂದೆ. ಅಂಚ ನೆಟ್ವರ್ಕ್ ಪ್ರಾಬ್ಲಮ್. ಈ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಯ್ಜಿ ಮಾರೆ. ಬತ್ತನಗಲು ಉಂತುಜೆ ಬತ್ತನಗಲು ಪೋಪೆರಿಸಿದ ಪಾತೆರ್ನಕ್ಕೆ ಏನ್ಲತ್ತ ಪಾತೆರ್ನಕ್ಕೆ ಏನುಂಚಿ. ನೋ ನೆಟ್ವರ್ಕ್ ಕವರೇಜ್. ಇಯರ್ ಏತ ಅಂಡಕೇನಂದ್ರೆ ಅರೆ ಅక్కడ ಕೇಂದ್ರ ಅಂದ ಇಯರ್ ಆತಜಿ ಬ್ರದರ್ ಶರಣ್ ಬ್ರದರ್ ಇಯರ್ ಆತಜಿ ಅಂಜ ಎಡ್ಮ ತಿಂಗೊಲ ಆಯ್ನೆ ಆತೆ ಎಡ್ಮ ತಿಂಗೊಲ ಆಯ್ನೆ ಆತೆ ಅವೇ ಯೂಟ್ಯೂಬ್ ಚಾನೆಲ್ ಮಲ್ತದ ಎಡ್ಮ ತಿಂಗೊಲ ಅಂಡ್ ಎಡ್ಮ ತಿಂಗೊಲ್ ಶರಣ್ ಬ್ರದರ್ ಎಡ್ಮ ತಿಂಗೊಲ್ ವನಸ್ ಆಂಡ್ ಪನಂದುಲೆ ರಾಷ್ಟ್ರ ರಾಶಿ ವನಸ್ ಆಂಡ್ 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 ಡಬಲ್ ಟ್ಯಾಪ್ ಮಲ್ಪೆ ಆರ್ ಕೊರ್ಪೇರ್ ಅರ್ಜೆಂಟ್ ಮಲ್ಪೊಡು. ಹಾ ಪನಂದುಲ್ಲೇರು ಶರಣಣ್ಣ ಈರ್ನ ಏತಡಿ ಯಾರಾಂಡ್ ತೂಕ ಅನ್ನ ನಮ್ಮಲ ಎಡ್ಡೆ ಆಕ ಅತೆ ಅಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ಆಕ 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 ಎಡ್ಡೆ ಅಕ್ಕ ಎನ್ನ ಆಂಡ್ ಪನಂದುಲ್ಲೇರು ರಾಷ್ಟ್ರೋ. ಮೇರ 3 ವರ್ಷ ಆಂಡ್ಗೆ ಶರಣ್ ಬ್ರದರ್ನ ಚಾನೆಲ್ ಅದು 3 ವರ್ಷ ಆಂಡ್ಗೆ ವಿಡಿಯೋ ಬಣ್ಣು ಕಡಿಮೆ ಅತೆ ಎನ್ನ ಆಂಡಿಯೆ ದಾದಾ ಸ್ಪೆಷಲ್ ಅಷ್ಟೋ ಉಷಕ್ಕ. ಓಕೆ ಬಾಯ್ ಪನಂದುಲ್ಲೇರು ಶುಭಕ್ಕ. ಶುಭಕ್ಕ ಪಿದಣ್ಯ ಇರ್ ದೂರ ಮಾರೆ ಕತ್ತಲೆಗ್ ರಾತ್ರಿ ಕುಲ್ಲುಲ್ಲೆ ನನ್ನ ಪುರ ಗಮ್ಮತ್ತುಂಡು. ಶುಭಕ್ಕ ಮಲ ವೇಷಲ್ ನನ ಬರೋಡು ಮೈಸಾಸುರೇ ಬರ್ನ ಲೇಟ್ ಆಪುಂಡು. ಇರ್ ಮೈಸಾಸುರ ಅಂತೂ ಪುಜಾರ ಅವು ಪೂರ ಪರಾಡೆ ಅನ್ನ ಪನಂದುಲ್ಲೇರು ಓವಿಯೇ ಏರೆ ಬನ್ನಿ ಸತೀಶ್ ಅನ್ನ ಅವು ಪೂರ ಪರಾಡೆ ಅನ್ನ ಅಂದೆ ಎಂಕೆ ಬನ್ಯ ಲೈಕ್ಡ್ ಅನ್ನ ಪನಂದುಲ್ಲೇರು ಶುಭಕ್ಕ. ಉಮೇಶ್ ಗೌಡ ಉಮೇಶ್ ಅನ್ನೆ ಬಾರಿ ಅಪರೂಪ ಕೂಪಾಡೊಂದು ಬರೋಂದುಲ್ಲೇರು ಉಮೇಶ್ ಅನ್ನ ಬಲೆ ಬಲೆ ಉಮೇಶ್ ಅನ್ನ ಎಂಚಲ್ಲರು ಬಾರಿ ಅಪರೂಪ ಆತೇರು ಉಮೇಶ್ ಅನ್ನ ಬಲೆ ವೇದಿಕೆ ಬತ್ತೊಂಜಿ ಆಶಿನರಾದು ಶರಣಣ್ಣ ಉಮೇಶ್ ಅನ್ನ ಗೊಂಜಿ ಹೂಗುಚ್ಚ ಕೊರ್ದು ಸ್ವಾಗತ ಮಲ್ಪಲೆ ಅರೆ ನಂಜಿ ಕುಲ್ಲಲೆ ವೇದಿಕೆಡು ಕುಲ್ಲಲೆ ಶರಣಣ್ಣ ಉಮೇಶ್ ಅನ್ನಗು ಕುಲ್ಲಲೆ ಎಂಚಿನ ಮಾರ್ರೆ ಎಂಚಿನ ಉಮೇಶ್ ಅನ್ನ ನಿಕ್ಲೆನ ತಿಗಾಲೆ ಈರ್ನ ತಿಗಾಲೆ ಆಪುಜಾಯ್ ಉಮೇಶ್ ಅನ್ನ ಈರ್ನ ತಿಗಾಲೆ ಆಪುಜಾಯ್ಕ್ ಮೈಸಾಸುರೆ ಪಗಲವೆ ನನ್ನ ಪಂಡೇರು ಮಾರ್ರೆ ಅಲ್ಲ ಹೂಗುಚ್ಚ ಕೊರಿಯರ್ ಆರು ಇರೆಗ 10 ಅನ್ನ ಏರ್ಲ ಪರಾಡೆ ಎಡ್ಡೆ 10 ಅಂದಿ ಗಮ್ಮತ್ ಪಾತೆರ್ನ ಮಾತ್ರ
ಗಮ್ಮತ್ಗೆ ಸತೀಶ್ ಅಣ್ಣ ಪರ್ಪು ಜಾರಿ ಏನ್ ಪರವಂದಿತ್ತೆ ಎತ್ತೈತೆ ಪರ್ಪು ಜಾತೆ ಅಂಚ ಗಮ್ಮತ್ ಆ ಮೈಕ್ ಬರ್ತನು ಮೈಕ್ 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 ಬತ್ತಂಡು ಶರಣಣ್ಣನ ಮೈಕ್ ನಾಲ್ ಜನ ಐಡುಡ್ಲೇರು ಪಾತೆರ್ಲೆ ದಾದಾ ಮಾರ್ರೆ ಶರಣ್ ಬ್ರದರ್ ಥ್ಯಾಂಕ್ ಯು ಮೂಜಿ ಜನ ಐಡುಡ್ಲೇರು ಎಂಕ್ ಪರವಲಿ ಮದಿಮೆ ಆತುಜಿ ಅತ್ತ ಓಯ್ ಪರ್ರವಲ್ಲಿ ಸತೀಶ್ ಅಣ್ಣ ಪರ್ರಬಲ್ಲಿ ಅವೇ ಉಮೇಶ್ ಬ್ರದರ್ ಏರ್ನ ತಿಗಲೆ ಬನ್ನೀರ್ ಉಮೇಶ್ ಬ್ರದರ್ ಏರ್ನ ತಿಗಲೆ ನಿಕ್ಲೇನ ತಿಗಲೆ ಬಂದಿರತ್ತ ಏರೇ ಬನ್ನೀರ್ ಓ ಉಮೇಶ್ ಬ್ರದರ್ ಏರೇ ಬನ್ನಿ ಶರಣ್ ಬ್ರದರ್ ಯಾನ್ ಪರಂದುಲ್ಲೇರು ದಾದಾ ಶರಣ್ ಬ್ರದರ್ ಯಾನ್ ಈರ್ಲ ಪರ್ರವಲ್ಲಿ ಅವೇ ನಂದು ಪರ್ರವಲ್ಲಿ ಆ ಪೊಕ್ಕಡೆ ಗಮ್ಮತ್ಗೆ ಮಾತ್ರ ಏರೆಗೆ ಉಮೇಶ್ ಬ್ರದರ್ ಏರ್ನ ತಿಗಾಲೆ ಬನ್ನಿ ನಿಗ್ಲೇನ ತಿಗಾಲೆ ಬಂಡರತ್ತ ಏರೇ ಬನ್ನಿ ಮೈಸಾಸುರಾಗ ಏರೇ ಬನ್ನಿ ಬನ್ಲೆ ಮೈಸಾಸುರನು ವಧೆ ಮಲ್ಪುನ ಒಂಜಿ ಜನ ಲೇರು ಈರ್ ಅಂಚನ ಮೈಸಾಸುರನ ವಧೆ ಮಲ್ಪುನ ಈರ್ ಬನ್ನಿ ಓಕೆ ಶರಣಣ್ಣ ಈರ್ ಮೈಸಾಸುರನು ವಧೆ ಮಲ್ಪುವರ ಅಂಚನ ಓಕೆ ಇತ್ತೆ ಬೊರ್ಚಿ ಶರಣಣ್ಣ ಮಿಸ್ ಮಲ್ಪುನ ಎಡ್ಡೆ ಆಯ್ತು ರೇಪಂಡ ಲೈವ್ ಪಂಡ್ಬೇಕ ಮಾತಾರೆ ಪೂರ ಜನ ಅವೊಂಚೂರು ಮಲಚನ ಮಲ್ಪೊಡಿತ್ತೆ ಎಂಕುಲ್ದೆಲ್ಲ ಪನೋಡ್ ನಿಜಿತ್ತೆ ಅಕ್ಲೆ ಗೊತ್ತಾಗ್ಬುಂಡೆ ಆತದ ಶೋಕಲ್ ಕಮೆಂಟ್ ಮಾಡುವೇರು ಅವು ಪುರಂಚ ಪಾತೆರಲ್ಲ ಬಲ್ಲಿ ಆ ಬೊಕ್ಕೋರಿ ವೀಡಿಯೋ ತೂಪಿಜೇರು ಅವ ಕೈಟ್ಟೆ ಲಡೆಯಾರ ಕಾರಣ ಆಪುನು ಒಂಜಿ ವಿಷಯ ತಿಕ್ಕಿನೆಟ್ಟು ಲಡೆ ಆಪುನು ಅರ್ಥ ಮಂತೊಂಜಿರುತ್ತೆ ನಮ್ಮ ಎಂಚಿನ ಪಂಡಲ ಅರ್ಥ ಮಂತೊಂಜರು ಕೆಲವು ಜನ ಮೂಜಿ ಜನ ಉಲ್ಲೇರು ಪಾತೆರ್ಲೆ ಕಮೆಂಟ್ ಪಾಡ್ಲೆ ಎಂಚೊಲ್ಲಾರು ಕಮೆಂಟ್ ಪಾಡು ಶರಣ್ ಬ್ರದರ್ ದಾದಾ ಅಲ್ಪಾರು ಸತೀಶ್ ಅನ್ನೇ ಒಲ್ಲೇರು ಪೋಯರ ಅರುಣ ಸ್ವಲ್ಪ ಬೇರಂದು ಸತೀಶ್ ಅನ್ನೇ ದೂರ ಪೋಯಾರು ಪುರ ಬೊರ್ಚಂದ ಬಾಸ ಪುರ ನಮ್ಮ ಯೂಸ್ ಮಲ್ಪರ್ಲ ಬಲ್ಲಿ ತಿಗಲಟ್ಟ ಅವ ನಮಕ್ ತೂಪಿನ ಕೆನ್ನ ಬೇತೆ ರೀತಿಗೆ ಎಣ್ಣು ಬೇರು ಗೊತ್ತಾಡತ್ತ ದಾದಾ ಮಲ್ಪುನು ಪನೊಂದುಲ್ಲೇರು ಶರಣಣ್ಣ ಉನಾಸ್ ಮಲ್ತಾರೇರು ನೆಟ್ವರ್ಕ್ ಪ್ರಾಬ್ಲಮ್ ಎಂದಿಯ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾರೆ ಸಮಸ್ಯೆ ದಾದಾ ಅಲ್ಪುನು
ನೆಟ್ವರ್ಕ್ ಪ್ರಾಬ್ಲಮ್ ಏರ್ಲ ಉಂತು ಜೇರು ಜರ್ರಿ ನೀರಾನ ಹಾಯ್ ಪನಂದುಲ್ಲ ಹಾಯ್ ಹಾಯ್ ಜರ್ರಿ ಸಿಸ್ಟರ್ ಅತ್ತ ಏರ್ ಮಾರ ಸಿಸ್ಟರ್ ಅತ್ತ ಜರ್ರಿ ಸಿಸ್ಟರ್ ಒನ ಸಂಡೆ ದಾದಾ ಸ್ಪೆಷಲ್ ಲೈವ್ ಬತ್ನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್ ದಾದೆ ಪನೊಂದುಲ್ಲೇರ್ ದಾಲೇಜ್ಜಿ ಶರಣಣ್ಣ ದಾಲೇಜ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಮತ್ತೆ ಅಂಚ ವಾಯ್ಸ್ ಕೇನುಂಡೆ ದಾದ ಅಂದ್ ಗೊತ್ತಾ ಒಂದಿಜ್ಜಿ ಮಾರೆ ಅಕ್ಲೆ ಪನ್ನೆ ನಿನ್ನೆರಾರು ದಾಲ ಪಂತಜ್ಜಿ ಶರಣಣ್ಣ ನನ್ನ ಏರ್ ಪೂರ ಬ್ಯಾಡ್ ಕಮೆಂಟ್ ಪಾಡ್ಬೇರ್ ಅಕ್ಲೆ ಪೂರ ಐಡ್ ಮಲ್ತ್ ಪಂಡ್ ಓಕೆನಾ ಜೆರ್ರಿ ಸಿಸ್ಟರ್ ಥ್ಯಾಂಕ್ ಯು ದಾದಾ ಸ್ಪೆಷಲ್ ವಾಯ್ಸ್ ಕೇನುಂಡ ಇಜ್ಜೆ ದಾದಂದೆ ಗೊತ್ತಾಗ್ಜಿ ಬ್ರದರ್ ಸಿಸ್ಟರ್ ಅಲ್ಲ ಬ್ರದರ್ ಸಿಸ್ಟರ್ ಅಲ್ಲ ಬ್ರದರ್ ಆರ್ ಬ್ರದರ್ಗೆ ಸಿಸ್ಟರ್ ಬಂಡ ಮಾರೆ ಆರ್ ಮುರಾಣಿ ಲೈವ್ ಬತ್ತಿತ್ತೇರು ಎಂಕ್ ನೆನಪಿಜ್ಜಿ ಅಯ್ಯೋ ದೇವ ಆರ್ ಬ್ರದರ್ ಪನೊಂದುಲ್ಲೆ ಓಕೆ ಓಕೆ ಥ್ಯಾಂಕ್ ಯು ಸಾರಿ ಸಾರಿ ಅವೇ ಸಾರಿ ಸಿಸ್ಟರ್ ನಿನ್ನೆ ಸಾರಿ ಹೆಂಗ್ ಸಿಸ್ಟರ್ ಅಂದೆನ್ನಿ ಮಾರೆ ಸಾರಿ ಸಾರಿ ಅವೇ ಸಾರಿ ಬ್ರದರ್ ಒನ ಸಂಡೆ ಜೆರ್ರಿ ಬ್ರದರ್ ದಾದಾ ಸ್ಪೆಷಲ್ ಅರೆ ಮುರಾಣಿ ಲೈವ್ ಬತ್ತಿತ್ತೇರು ಮಾರೆ ಬೈದೇರು ಬೌದೇರಾರು ಮಾತ್ರ ನೆನಪಿಜ್ಜ ನಮ್ಮ ಕಂಪಿ ಸಾಪ್ನ ಸಿಸ್ಟರ್ ಗೊತ್ತ ಅಂಚಾಪ್ತೀನಿ ಏನ್ ಕರ್ಮ ಮಾರೆ ನಿಮ್ದು ನಾನೇ ಬೆಚ್ಚಾಪ್ನಿಗ್ಲಾನೆ ಬೇರೆ ನಿಮ್ಮ ಕರ್ಮ ನೀವು ಹೇಳ್ಬೇಕು ನಮ್ಮ ಧರ್ಮ ಸತೀಶನೇ ದೂರ ಪೋಯರು ಅದೇ ಒಂಜಿ ಕಮೆಂಟ್ ಮಾಡ್ಲಿಕ್ಲ ಪಿಂಗನ್ ಬೈಜ್ಜಿ ಕೆಲ್ಲಗ್ಲದ ಏಂಚಿನ ಕಮೆಂಟ್ ಯಾವ ಊರಿಂದ ಬರ್ತಾವ ಎಲ್ಲೇ ಲೈವ್ ಉಂಡಕೇನೊಂದುಲ್ಲೇರು ಶರಣನ್ನೇ ಎಲ್ಲೇ ಏನಂದ್ ಗೊತ್ತಾಗ್ಬಿಜ್ಜಿ ಕಮೆಂಟ್ ಬನ್ನಕ ಮಂಡೆ ವೆಚ್ಚಾಪ್ನಿಗೆ ಎಲ್ಲೇ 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 ಶನಿವಾರತೆ ಎಲ್ಲೇ ತೂವೋಡು ದಾದ ಅಂದು ಇತ್ತುಂಡ ಇರೇ ಗೊತ್ತಾಗ್ಬಿಡತಿ ಒಂದು ಕ್ಷಣದಲ್ಲಿ ಬೇಜಾರು ಮಾಡ್ಬಿಟ್ರಲ್ಲ ಬ್ರದರ್ ಏನ್ ಮಾಡಿದ್ದೇನೆ ಜೆರ್ರಿ ಬ್ರದರ್ ಸಿಸ್ಟರ್ ಸಿಸ್ಟರ್ ಅಂದ್ರೆ ಹೇಳಿದ್ರೆ ಏನಾಯ್ತು ಈಗ ನಮ್ಗೆ ಗೊತ್ತಾಗ್ಲಿಲ್ಲ ಸಿಸ್ಟರ್ ಬ್ರದರ ಕೇಳಿದ್ದೇನೆ ನಾನು ಬೇಜಾರಿನಿ ಕೈಗೆ ಅದಕ್ಕೆ ಬೇಜಾರು ಎಂತ ಆಯ್ತು ಸಿಸ್ಟರ್ ಅಂತ ಹೇಳಿದಕ್ಕೆ ಬೇಜಾರು ಎಂತ ಆಯ್ತು ನೀವು ಮಾತಾಡೋ ವರ್ಡ್ಸ್ ನೋಡಿ ಏನ್ ಕರ್ಮ ಮಾರೆ ನಿಮ್ದು ಅಂತ ಹೇಳಿದೆ ಅದಕ್ಕೆ ನಾನು ಕೇಳಿದ್ದು ನಿಮ್ಗೆ ಬೇಸರ ಆಗ್ತದೆ ಬೇಗ ಅಲ್ವಾ ಲೈವ್ ಅಲ್ಲೆಲ್ಲ ಹಾಗೆ ಮಲ್ಪಲೆ ಪನೊಂದುಲ್ಲೇರು ಶರಣನ್ನೇ ಖುಷಿ ಆಪುಂಡು ಪನೊಂದುಲ್ಲೇರು ಶರಣನ್ನೇ ಲೈವ್ ಓಕೆ ಓಕೆ ಶರಣನ್ನ ತೂಕ ಇಲ್ಲವೇ ಮತ್ತೆ ರ್ಯಾಶ್ ಎಲ್ಲ ಮಾತಾಡಬಾರ್ದು ಯಾಕೆಂದ್ರೆ ಅವರ ಕಷ್ಟಕ್ಕೆ ಲೈವ್ ಮಾಡ್ತಿರ್ತಾರೆ ನೀವು ಹೋಗಿ ಸಿಸ್ಟರ್ ಅಂತ ಹೇಳಿದ್ರೆ ಕೂಡ ಬೇಸರ ಮಾಡ್ಕೊಳ್ಳೋದು ಹಾಗೆಲ್ಲ ಮಾಡಬಾರ್ದು ಏನೊಂದು ಪರಿ ಪಂಡೆ ಪಂಡೆ ಬಿಡು ಎಷ್ಟು ಕಲ್ತ್ರೆ ಯಾರಾದ್ರೂ ಒಂದು ಸ್ವಲ್ಪ ಆದ್ರೂ ಮಿಸ್ ಆಗ್ತದೆ ಅದೇ ಸಿಸ್ಟರ್ ಬ್ರದರ್ ಹೇಳಿದ್ರಲ್ಲಿ ಬೇಜಾರು ಎಂತಪ್ಪ ಗೊತ್ತಾಗ್ಲಿಲ್ಲ ಸಿಸ್ಟರ್ ಹೇಳಿದ್ರು ನೀವು ಹೇಳಿದ್ರಿ ಬ್ರದರ್ ಅಂತ ಓಕೆ ನಾವು ಸಾರಿ ಅಂತ ಹೇಳಿದ್ದೇನೆ ಮತ್ತೆ ಕೂಡ ನಿಮ್ದು ಎಂತ ಕರ್ಮ ಮಾರ ಅಂತ ಹೇಳ್ತೀರಿ ನೀವು ಅದು ಬ್ಯಾಡ್ ಕಮೆಂಟ್ ಬ್ರದರ್ ಬ್ಯಾಡ್ ಕಮೆಂಟ್ರಿ ನಿಮ್ಗೆ ಅಂತ ಹೇಳಿದಲ್ಲ ಈಗ ನಿಮ್ಗಿಂತ ಮೊದ್ಲೊಂದು ಬಂತು ಅದಕ್ಕೆ ಹೇಳಿದ್ದು ಇವತ್ತೇನು ಎಲ್ಲರೂ ಹೀಗೆ ಮಾತಾಡ್ತಾರಂತ ನಿಮ್ಗಿಂತ ಮೊದ್ಲು ಬಂದವರು ಒಂದು ಬ್ಯಾಡ್ ಕಮೆಂಟ್ ಹಾಕಿದ್ರು ಹಾಗಾಗಿ ಹೇಳಿದ್ದು ನಿಮಗೆ ಅಂತ ಅಲ್ಲ ನಿಮಗೆ ಅಂತ ಅಲ್ಲ ಹೇಳಿದ್ ನಾವು ನೀವು ಕೂಡ ಹೇಳಿದದೆ ಏನ್ ಕರ್ಮ ಮಾರೆ ನಿಮ್ದಂತ ಕ್ರಾಶ್ ಅಲ್ಲ ಹೇಳಿದ್ದು ಓಕೆ ಅದು ಎಷ್ಟು ಕಲ್ತ್ರು ಕೂಡ ಸ್ವಲ್ಪ ಮಿಸ್ ಆಗ್ತದೆ ಅದನ್ನು ಇಲ್ಲ ಪುಷ್ಪಕ್ಕ ಬತ್ತರ ಆಯ್ ಪನಂದಲ್ಲಿ ಆಯ್ ಪುಷ್ಪಕ್ಕ ಎಂಚಲ್ಲ ರೊಣಸಾಂಡೆ ದಾದಾ ಸ್ಪೆಷಲ್ ಬೈದೇರ ಅಂದು ಪುಷ್ಪಕ್ಕ
ಆರ್ಲ ಬೈದಿರು ಜಲ್ಲಿ ನೀರ ಬ್ಯಾಡ್ ಕಮೆಂಟ್ ಮಲ್ಪೇರು ಅಂದದ್ದ ಆ ಯೂಟ್ಯೂಬ್ ಮಲ್ತ ಬರುತ್ತಾ ಅಕಲ್ ಬ್ಯಾಡ್ ಕಮೆಂಟ್ ಬಂದ್ ಇಂಚ ಫೇಕ್ ಐಡಿ ಬತ್ ನಕ್ಲಿ ಬ್ಯಾಡ್ ಕಮೆಂಟ್ ಮಲ್ಪುಂಡು ಜಾಸ್ತಿ ಅದು ನಿಕ್ಲಿ ಮಾರ್ ಪುಷ್ಪ ಸಿಸ್ಟರ್ ಉಲ್ಲಾರೆ ಪುಷ್ಪ ರಾಯ್ ಸಿಸ್ಟರ್ ಪಂಡ್ಯಾರ ದೂರ ಲೈಕ್ పోయి ಕೊರ್ಲಿಯರ್ನ ಲೈಕ್ ఓకే ಕೊರ್ಲಿ గుడ్ నైట్ ఎంక్లైన్ చెప్పున పొర్తాండు ఎల్లే తిక్కుగా గుడ్ నైట్ పనందులేరు శరణ్ బ్రదర్ ఓకే ఓకే శరణ్ బ్రదర్ లైవ్ బతనాయిక్ మస్త్ థ్యాంక్స్ ఇరెగ్యులర్ గుడ్ నైట్ బాయ్ టేక్ కేర్ స్వీట్ డ్రీమ్స్ బాయ్ బాయ్ ನಾವು ಕೊಡಗಿನವರು ಸೊ ನಾವು ಮಾತಾಡಿದ್ರೆ ರ್ಯಾಶ್ ಥರ ಇರುತ್ತೆ ಬ್ರದರ್ ಅದಕ್ಕೆ ಏನು ಮಾಡುವ ಹೇಳಿ ನೀವೇ ಓಕೆ ಓಕೆ ಇರಲಿ ಬಿಡಿ ಜೆರ್ರಿ ಅವರೇ ಅದು ನಿಮ್ಗಿಂತ ಮೊದಲು ಒಂದು ಬಂದವರು ಒಂದು ತುಳುವಲ್ಲಿ ಕಮೆಂಟ್ ಮಾಡಿದ್ರು ಆಗ ಅವರಿಗೆ ಹೇಳ್ತಾ ಇದ್ದು ಅವರಿಗೆ ಬೈದು ಮತ್ತೆ ನೀವು ಬಂದಿದ್ರಿ ಅಲ್ಲ ನೀವು ಸಿಸ್ಟರ್ ಬ್ರದರ್ ಅಂತ ಗೊತ್ತಾಗ್ಲಿಲ್ಲ ಕೋಪದಲ್ಲಿ ಆಗ ಎಂತಾಯ್ತು ಮಿಸ್ ಆಯ್ತು ನೀವು ಹೇಳಿದ್ರಿ ಸಿಸ್ಟರ್ ಅಲ್ಲ ಬ್ರದರ್ ಅಂತ ಅದಕ್ಕೆ ನೀವು ಕೂಡ ಹೇಳಿದ್ರಲ್ಲ ಎಂತ ಕರ್ಮ ನಿಮ್ದಂತ ಅದೇ ಇರ್ಲಿ ಬಿಡಿ ಸುಮ್ಮನೆ ಅದೆಲ್ಲ ಯಾಕೆ ಮಾತ್ರ ಅವರು ಮಾತ್ರ ಬ್ಯಾಡ್ ಕಮೆಂಟ್ ಮಾಡಿದ್ದ ಹಾಗೆ ನೀವು ಇಷ್ಟೇ ಮಾಡಿದ ಅಷ್ಟೇ ವನ ಸಾಂಡ ಸ್ಪೆಷಲ್ ಏನಾಕೇನೊಂದುಲ್ಲೇರು ಪುಷ್ಪ ಸಿಸ್ಟರ್ ಲಾತ್ತಂಡೆ ತರಕಾರಿ ಇರೇದಾದ ಸ್ಪೆಷಲ್ ಪುಷ್ಪ ಸಿಸ್ಟರ್ ಒಂದು ಲೈಕ್ ಕೊರ್ಲವೆ ಡಬಲ್ ಟ್ಯಾಪ್ ಮತ್ತೆ ಇರೇದಾದ ಸ್ಪೆಷಲ್ ಓಕೆ ಜೆರ್ರಿ ಬ್ರದರ್ ಬೇಜಾರು ಮಾಡಬೇಡಿ ಓಕೆ ಲೈಕ್ ಓಕೆ ಓಕೆ ಒಮ್ಮೊಮ್ಮೆ ಆಗಿ ಆಗ್ತದೆ ಮಾರೆ ಏನು ಮಾಡೋದು ಓಕೆ ಓಕೆ ಥ್ಯಾಂಕ್ ಯು ಊಟ ಆಯ್ತಾ ಬ್ರದರ್ ಜೆರ್ರಿ ಬ್ರದರ್ ನಿಮ್ದೇನು ಸ್ಪೆಷಲ್ 4 ಜನ ಉಳ್ಳೇರು 4 ಜನ ಇಡಲೇರು ನೆಕ್ಸ್ಟ್ ಟೈಮ್ ಬಂದರೆ ಸಿಸ್ಟರ್ ಅಂತ ಮಾತ್ರ ಹೇಳ್ಬೇಡಿ ಬ್ರದರ್ ಓಕೆ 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 ನೀವು ಬಂದಿದ್ರಿ ಅದೇ ಗೊತ್ತಾಗ್ಲಿಲ್ಲ ಒಂದು ಬ್ಯಾಡ್ ಕಮೆಂಟ್ ಬಂತು ಅವೇ ನೀವು ಮೊದಲು ಕೂಡ ಬಂದಿದ್ರಿ ಲೈವ್ಗೆ ಹೇಳಿದ್ರಿ ನೀವು ಬ್ರದರ್ ಅಂತ ಅದು ನನಗೆ ನೆನಪಿರಲಿಲ್ಲ ಅದು ಮತ್ತೇನಾಯಿತು ಈಗ ಒಂದು ಬ್ಯಾಡ್ ಕಮೆಂಟ್ ಬಂತ ಅದು ಸ್ವಲ್ಪ ಇದಾಯಿತು ಆದರೆ ಒಂದು ಸಿಸ್ಟರ್ ಆದರೆ ಹೇಳಿದ್ರು ಕೂಡ ಏನಾಯಿತು ಸ್ವಲ್ಪ ಮಿಸ್ಟೇಕ್ ಆಯಿತು ಅಷ್ಟೇ ಶರತ್ತನ್ನೇ ಬತ್ತೇರು ಭಾರಿ ಲೇಟ್ ಬತ್ತೇರು ಅತ್ತು ಈರು ಎಂಚಿನ ಸುಂದರನ್ನ ಹೊರ ಬರ್ಪಾರು ಹೊರ ಅಮೆರಿಕಾಗೆ ಪೋಪಾರು ಇಂಚ ಅಂಡ ಎಂಚ ಓ ಅಂದೆ ಅಮೆರಿಕಾ ಪೋದು ಬತ್ತಿನ ಅತಿ ದಾದ ಅಲ್ಪನ ಮಾರೆ ಅಮೆರಿಕಾಗ ಒಂಜಿ ಅರ್ಜೆಂಟ್ ಅಮೆರಿಕಾ ಪೋಡಾಂಡು ಅಂಚ ಬತ್ತನ್ ಅಮೆರಿಕಾಡ್ ನೆಟ್ವರ್ಕ್ ಇಜ್ಜಿ ಎಂಕಲ ಏರ್ಟೆಲ್ಗೆ ನೆಟ್ವರ್ಕ್ ಇಜ್ಜಿ ಆಯ್ತು ಬ್ರದರ್ ನಮ್ದು ದೋಸೆ ಆ್ಯಂಡ್ ಚಿಕನ್ ಕರ್ರಿ ಬ್ರದರ್ ಓ ಸೂಪರ್ ಸೂಪರ್ ಜೆರ್ರಿ ಬ್ರದರ್ ಸೂಪರ್ ನಿಮ್ದು ಊಟ ನಮ್ದು ಆಯ್ತು ಜೆರ್ರಿ ಬ್ರದರ್ ಆಯ್ತು ನಮ್ಗೆ ತರಕಾರಿ ಅನ್ನ ಸಾಂಬಾರ್ ಇವತ್ತು ನಮ್ಗೆ ತರಕಾರಿ ಶರತಾನೆ ಕೋಡೆದಾನೆ ಇಜ್ಜಾಂಡು ಕೋಡೆ ಇತ್ತ ಶರತಾನ ಈರೆ ಇಜ್ಜಾಂಡು ಎಂಕುಲಿತ್ತ ಶರತಾನ ಲೈಕ್ ಕೊರಿಯಾರ ಲೈಕ್ ಕೊಡ್ತು ಜರಾರು ಒಂಜಿ ಲೈಕ್ ಕೊರ್ಲೇವಿ ಕೋಡೆದ ಮುರಂದ ಇನ್ನಿತ ಒಟ್ಟು ಕೋಡೆದ ಮರಡೆ ದಿನ ಬರದ್ನ ಜೆರ್ರಿ ಬ್ರದರ್ ಮಳೆ ಉಂಟಾ ನಿಮ್ಮೂರಲ್ಲಿ ಜೆರ್ರಿ ಬ್ರದರ್ ಇದ್ದೀರಾ ಮಳೆ ಉಂಟಾ ನಿಮ್ಮೂರಲ್ಲಿ ನಮ್ಮ ಕಡೆ ಇವತ್ತು ಸ್ವಲ್ಪ ಮಳೆ ಬಂತು
ಈವ್ನಿಂಗ್ ಮಳೆ ಬಂತು, ರಾತ್ರಿ ಸ್ವಲ್ಪ ಮಳೆ ಬಂದಿದೆ. ಇಜ್ಜಿ ಇಜ್ಜಿ ಕೊರ್ಪೆ ಬನೊಂದುಲ್ಲೆರ್, ಕೊರ್ಲೆ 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 ಕೊರ್ಲೆ. ಕೆಪ್ಪು ಪಾಪ್ನಕಲ್ನಿ ಸರದನ ಒನಸಂಡ ದಾದ ಸ್ಪೆಷಲ್ ಓಕೆ ಓಕೆ ಬತ್ತನ್. ಥ್ಯಾಂಕ್ ಯು ಶರತ್ತನ ಲೈವ್ ಬತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಸಪೋರ್ಟ್ ಎಂಕ್ಲೆ ಮಲ್ಪುನ ನಾಡೊಂದು ಬತ್ತಾರ ಮರ ಎಂಕ್ಲು ಮುಜಿನಾಲ್ ದಿನ ಇಜ್ಜಿಂದಲ ಬತ್ತಾರತ್ತ. ಮುಜಿನಾಲ್ ದಿನ ಓಲಿ ಮಸ್ತ್ ರಡ್ಡ್ ದಿನ ಥ್ಯಾಂಕ್ಸ್ ಬತ್ತಿನಿ, ಇರೇಗ್ ಅವೇ ರಡ್ಡ್ ದಿನ ಬೈದ್ದ ಜನಮ. ಶರತ್ತನ್ನ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್. ಕೋಡೆ ಬೈದಾನೆ, ಕೋಡೆ ಬತ್ತನ ನೆಟ್ವರ್ಕ್ ತಿಕ್ಕು ಸಿಗ್ನಲ್ ದಿಕ್ಕುಜಿ ನಮಕ್ ನೆಟ್ವರ್ಕ್ ನೆಟ್ವರ್ಕ್ ಇಜ್ಜಿ ಪ್ರಾಬ್ಲಮ್ ಪೂರ ಅಂಚ. ನೆಟ್ವರ್ಕ್ ದಿಕ್ಕುಜೆಂಗ್ ಬೇಕಲ್ಲ ಇನ್ನಿಲ್ಲ. ಬಂಗುಡೆ ಆಜಾಯನಿ ಓ ಬಂಗುಡೆ ಆಜಾಯರ ಆ ಪೂರ ಆಜಾಯರ. ಬಂಗುಡೆನೆ ಆಜಾಯಿನ. ದಾದಿ ಓ ಬಂಗುಡೆನೆ ಓಲಿ ಆಜಾಯನಿಗೆರ್. ಫಸ್ಟ್ ಟೈಮ್ ಕೇನಿ ಚಾಯ್ ಬಂಗುಡೆ ಅಕ್ಕ ಬತ್ತೇರ್ ಹಾಯ್ ಅಕ್ಕ ಬನ್ನೊಂದುಲ್ಲೇರ್ ಚಾಯ್ ಅಕ್ಕ. ಎಂಚೊಲ್ಲರು ವನಸ್ ಮಲ್ತರಿ ದಾದಕ ಜಿಪ್ಪು. ಚಾಯ್ ಅಕ್ಕ ಬಾರಿ ಅಪರೂಪ ಎತ್ತೆ. ಬರ್ಸ ಉಂಡೆ ಈರೆನ ಉರುಡು ಎಂಚೊಲ್ಲರು. ಚಾಯ್ ಅಕ್ಕ ಬಾರಿ ಅಪರೂಪ ಆತೆರ್. ಚಾಯಕ್ ಒಂಜಿ ಲೈಕ್ ಕೊರ್ದಿಯಾರ್ ಒಂಜಿ ಲೈಕ್ ಕೊರ್ಲಿ. ಜೆರ್ರಿ ಬ್ರದರ್ ಇದ್ದೀರಾ? 4 ಜನ ಉಲ್ಲೇರ್. ಒಂತೆ ಸುಕ್ಕ ಮಂತೆರ್ಗೆ ಶರತ್ತನೆ ಒಂತೆ ಸುಕ್ಕ ಮಲ್ತನ್ಗೆ ಒಂತೆ ಆಜಯನಿಗೆ ಬೊಕ ತಿಂಡೇರ್ಗೆ ಒಂತೆ ಸಾರು ಮಲ್ತೀನಿ. ಸಾರ್ ಮಲ್ದೆರ್ಗೆ ಆಜಾಯನಿಲ ಸುಕ್ಕಲಗೆ. ಭಯಂಕರ ನಾನು ಆರ್ನಿಲ್ಲಾಗೆ ಪೋಡಿ ಮನಸ್ಸು ಪೂರ ಬಂಗುಡೆ ಸುಕ್ಕ ಅದ ಬಂಗುಡೆ ಆಜಾಯನಿಗೆ ಬಂಗುಡೆ ಆಜಾಯನಿ ಬಂಗುಡೆ ಸುಕ್ಕ. ಬಂಗುಡೆ ಸುಕ್ಕ. ಕಿಶೋರನ್ನೇ ಬತ್ತಿರ ಹಾಯ್ ಚಾಯ್ ಅಕ್ಕ ಚಾ ಪರಿಹಾರ ಆಕೇನೊಂದುಲ್ಲೇರು. ಚಾಯ್ ಅಕ್ಕ ಇದು ಚಾ ಪರಿಹಾರಕ್ಕೆ ಏನೊಂದುಲ್ಲೇರು ಕಿಶೋರನ್ನೇ. ಕಿಶೋರನ್ನ ಅಂಜಿ ಲೈಕ್ ಕೊರ್ಲೆ ಕಿಶೋರನ್ನ ಒನಸಂಡ ದಾದಾ ಸ್ಪೆಷಲ್ ಇರೇಗ್. ಆ ಜನಕ್ಕೆ ಬೆಚ್ಚ ಅಂದಿಯ ಆ ಜನ ಪೋಯಣ್ಣ ಸುದ್ದಿಲ್ಲ ಇಜ್ಜಿ ಪೋನ್ ಆಗತ್ತಾ. ಚಂದ್ರಾವತಿ ಅಕ್ಕ ಬತ್ರ ಹಾಯ್ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಎಂಚ ಉಲ್ಲಾರ್ಗೆ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಸೂಪರ್ ಉಲ್ಲೆ ಅಕ್ಕ. ಸೂಪರ್ ಉಲ್ಲ ಹುಷಾರ್ಲ ಚಂದ್ರಾವತಿ ಅಕ್ಕ ಈರೆಂಚಲ ರೊನಶಂಡ ದಾದ ಸ್ಪೆಷಲ್ ಇರೇಗ್. ಲೈಕ್ ಕೊರ್ಜರ್ ಚಂದ್ರಾವತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲಿ. ಲೈಕ್ ಕೊರಿಯರೆ ಓಲ ನಾಡೊಂದುಲ್ಲೆ ಪನೊಂದುಲ್ಲೇರ್ ಕಿಶೋರನ್ನೆ ಓ ಕಿಶೋರನ್ನ ಅಡೆ ಮುಟ್ಟಾಂಡ ಇತ್ತೆ ಲೈಕ್ ಕೊರ ನಾಡೋಡಾಂಡ ಮಾರ ಇರೆಗ್ ಛೇ. ಡಬಲ್ ಟ್ಯಾಪ್ ಮಲ್ತ್ಲಿ ಲೈಕ್ ಬೂರ್ಂಡು ಅರೆ ಪೂರ ಮರತ್ ಪೋತು ಲೈವ್ ಬಾರ್ ಪೂಜೆರತ್ತ ಅಂಜ ಪೂರ ಮರತ್ ಪೋತು ನಂದರೆಗ್. ಭವ್ಯ ಅಕ್ಕ ಇರೆಗ್ ಬೆಚ್ಚ ಆಯ್ನಿ ಪನೊಂದುಲ್ಲೇರ್ ಶರತ್ತನ್ನೆ. ಅಲ್ಲಿ ಬೆಚ್ಚ ಉಂಡಿಯ ಬೆಚ್ಚ ಬೆಚ್ಚ ನಿಗೆ ಬೆಚ್ಚಿಜ್ಜಿ ಬೆಚ್ಚಿದೈತಿಗ್ ಚಂದ್ರಾವತಿ ಅಕ್ಕ ಒನಸಂಡ ದಾದಾ ಸ್ಪೆಷಲ್ ಚಾಯ್ ಅಕ್ಕ ದೂರ ಪೋಯರು ಒನಸಂಡ ಚಾಯ್ ಅಕ್ಕನ ದಾದಾ ಸ್ಪೆಷಲ್ ಕಿಶೋರನ್ನಗ ದಾದಾ ಸ್ಪೆಷಲ್. ಡ್ಯಾಶ್ ಪಾತೆರ್ನ ಮಾತ್ರ ಬೆಚ್ಚಪ್ನ ಎಂಕ್ ಇಜಿಂಡ ಬೆಚ್ಚಪ್ಜಿ. ಅಂಚಾನೆ ಪಂಡ ಹೊರ ಕೊರಿಯೆ ಪಿರ ಹೊರ ಕೊರಿಯರೆ ಆಪುಜಿ ಓಹೋ ಅಂಚ ಹೊರ ಕೊರಿಯರೆ ಓಕೆ ಓಕೆ ಥ್ಯಾಂಕ್ ಯು. ಇರ್ವಣ್ಣದ ಕೋಡೆದ ಮರೆಂಜ ಪೂರ ಒಟ್ಟು ಕೊರ್ರಾಪುಂಡು ಅಂಚಾನ ಅಂಚ ಕೊರ್ರಾಪುಂಡು ಮಾತೆರ್ಲ ಕೊರ್ತಿಯಲ್. ಅಂಚಾರು ಕೂಡ ನಾಡೊಂದು ಇತ್ತೆರ್ಗೆ ಒಲ್ಪ ಕೊರಪುನು ಒಂದು ಅಂಚ ಇಜ್ಜಿ ಆ ಜಾಂಡ್ ಕಿಶೋರನ್ ನವೆ ಹೊರಾನೆ ಕೊರ್ರಾಯ್ ನವೆ ಅಂಚ ಅಂಚ ಅವು ಯಾನ್ ಶರತ್ತ ನಡ ಬನ್ನಿ. ಕಿಶೋರನ್ನ ಒನಸಂಡ ದಾದಾ ಸ್ಪೆಷಲ್ ಬೇಲೆ ಇತ್ತಂಡೇನಿ ಇರೆಗ್ ಏತ್ ಬೆಚ್ಚ ಅವು ಪನೊಂದುಲ್ಲೇರ್ ಕಿಶೋರನ್ನೆ ಎಜ್ಜೆ ಬೆಚ್ಚ ಆತುಜ್ಜಿ ದಾಯೆ ಬೆಚ್ಚ ಬೆಚ್ಚ ಆವೊಂದಿತ್ತುಂಡು ಏಕಡೆ ಬರ್ಸ ಪೂರ ಚಾಪ್ಪೆ ಆದ್ ಪೋಂಡು. ಲಾಸ್ಟ್ ಮೆಸೇಜ್ ಮಲ್ತನ ಮಾತ್ರ ಬೆಚ್ಚ ಆಪಿನಿ ಇಜ್ಜಿಂಡ ಬೆಚ್ಚಾಪುಜಿ ಜಿಂದೈತಿಗ್ ಬೆಚ್ಚ ಆಪುನು. ಇಜ್ಜಿ ಇತ್ತೆ ಬತ್ತಿನ ಆತೆ ನೈಟ್ ಬೇಲೆತ್ತಿನ ಕಿಶೋರನ್ನ ಇತ್ತೆ ನೈಟ್ ಬೇಲೆತ್ತಿನ ಇರೆಗ್. ಇರೆಗ್ ಅತ್ತಿಯೆ ಬೆಚ್ಚ ಆಪುನಿ ಈರ್ ಇರೆಗ ಬೆಚ್ಚ ಆಪುನಿಂದೆ ಪಂಡರತೆ ಇರೆಗ್ ಅತ್ತಿಯೆ ಬೆಚ್ಚ ಆಪುನಿ
ಈರು ಏರೆಗ ಬೆಚ್ಚ ಆಪುನಿ ಎಂದು ಪಂಡ ಅವು ಎಕಾಡಿ ಒಂಜಿ ಬ್ಯಾಡ್ ಕಮೆಂಟ್ ಬತ್ತುಂಡು ಆಯ್ಕೆ ಬೆಚ್ಚಾಂಡ್ ಬನ್ನಿ ಆ ಜನ ಬೊಕ್ಕ ಪೋಂಡು ಸುದ್ದಿ ಲೆಜ್ಜಿಂದ್ ಅಂಚ ಎಂಕ್ಲ ಹುಷಾರುಲ್ಲ ವನಸ್ ನನ್ನ ಮಲ್ಪೋಡು ಪನೊಂದುಲ್ಲೆ ಚಂದ್ರಾವತಿ ಅಕ್ಕ ಈತ್ ಲೇಟ ವನಸ್ ಇರ್ನ ಅಂದಿಯೆ ಪನೊಂದುಲ್ಲೆ ಕಿಶೋರ್ ಅನ್ನ ಬೇಲೆ ಎತ್ತನಿಗೆ ಓಕೆ ಓಕೆ ಕಿಶೋರ್ ಅನ್ನ ವನಸ್ ಮಲ್ಪಲೆ ಕಿಶೋರ್ ಅನ್ನ ಯಾನ್ ಚೂರು ಬೊಕ್ಕ ಬರ್ಪೆ ಪನೊಂದುಲ್ಲೆ ಚಂದ್ರಾವತಿ ಅಕ್ಕ ಬೊಕ್ಕ ಎಂಕುಲ ಪೋಪುನು ಚಂದ್ರಾವತಿ ಅಕ್ಕ ನಾನ ಆಂಡ್ರೆ ಒಂತೆ ಟೈಮ್ 10 ಗಂಟೆ ಆಂಡತೆ ಬೊಕ್ಕ ಎಂಕುಲ್ ಎಜ್ಜ ನನ ಲೈವ್ ಎಂಡ್ ಮಲ್ಪುನು ಚಂದ್ರಾವತಿ ಅಕ್ಕ ಕರೆಕ್ಟ್ ಇತ್ತೆ ಅರ್ಥ ಆಂಡ್ ಪನೊಂದುಲ್ಲೆರ್ ಇತ್ತೆ ಅರ್ಥ ಆಂಡ್ ಶರತ್ ಅನ್ನ ಇತ್ತೆ ಅರ್ಥ ಆಂಡ ಆಂಡ್ ಆಂಡ್ ಶರತ್ ಅನ್ನ ಕರೆಕ್ಟ್ ಕಿಶೋರ್ ಅನ್ನೆ ದೂರಗೆ ಎಂದುಲ್ಲೆರ್ ದೂರ ನನ್ನ ಲೈವ್ ಎಂಡ್ ಮಲ್ತದ್ದು ಜೆಪ್ಪುನು ಕಿಶೋರ್ ಅನ್ನ ಚಂದ್ರಾವತಿ ಅಕ್ಕ ಬೊಕ್ಕ ಬರ್ಪೆ ಅಂಡತೆ ಐಕ್ ನನ್ನ ಬರ್ಪುನು ಬೊಡ್ಚಿ ಬನ್ನಿ ಆರ್ ಬೊಕ್ಕ ಬರ್ನಾಗ ಎಂಕುಲು ಇಪ್ಪಾರು ಎಜ್ಜಿ ಮುಲು ಶರತ್ ಅನ್ನ ಓಕೆ ಓಕೆ ಪನೊಂದುಲ್ಲೆರ್ ಶರತ್ ಅನ್ನಗ್ ದಾದ ಸ್ಪೆಷಲ್ ಪಂಡೇರ ಪಂಡೇರ್ ಮಾರೆ ಐತೆ ಕೂಡ ನೆರವೇರು ಎಂಕ್ ಬಂಗುಡೆ ಆಜಾಯ್ನಿ ಪಂಡೇರತ್ತ ಬೊಕ್ಕ ಸುಕ್ಕ ಪಂಡೇರು ಅನ್ನು ನೆರಾಯರು ನನ್ನ ಜೆಪ್ಪಡ್ ಆರು ಒಡೆ ಬರ್ಪುನಿ ಗಂಟೆ ಅಂದ್ ನನ್ನ ಒಡೆ ಬರ್ಪುನಿ ಅತೆ ಅಂದೆ ಗಂಟೆ ಆಂಡತೆ ರೈಡರ್ ಬ್ರದರ್ ಬತ್ತೀರ ಆಯ್ ಪನ್ನೊಂದುಲ್ಲ ಆಯ್ ಬ್ರದರ್ ಎಂಚಲ್ಲರ್ ರೈಡರ್ ಬ್ರದರ್ ಒನಸ ಆಂಡೆ ನನ್ನ ಎಲ್ಲೆ ಅಮೆರಿಕಾಗ್ ಪೋಡ್ಚಿ ಪನೊಂದುಲ್ಲೆರ್ ಶರತ್ ಅನ್ನೆ ಓಕೆ ಓಕೆ ಶರತ್ ಅನ್ನ ಎಲ್ಲೆ ಪೋಪುಜಿ ನನ್ನ ಮುಲೆ ನನ್ನ ಇಂಡಿಯಾಡೆವೆ ನನ್ನ ಅಮೆರಿಕ ಬರೇಜಿ ನನ್ನ ಇಂಡಿಯಾಡೆ ಲೈಕ್ ಕೊರಿಯಾ ಪನೊಂದುಲ್ಲೆರ್ ರೈಡರ್ ಬ್ರದರ್ ಕೊರಿಯಾರೆ ಮುಲ್ ಬೈದುಜಿ ಮಾರೆ ಒಡೆ ಪೋಂಡ ಗೊತ್ತುಜಿ ರೈಡರ್ ಅನ್ನ ಲೈವ್ ಉಡು ಎಲ್ಲೆ ಬಲೆ ಪನೊಂದುಲ್ಲೆರ್ ಶರತ್ ಅನ್ನೆ ಓಕೆ ಓಕೆ ಶರತ್ ಅನ್ನ ಎಲ್ಲೆ ಬರ್ಕ ಅವು ನಿಕ್ಲೆಗ್ ಕೇನ್ ಯಾರು ಕೆಂಬುಡೆ ಪನ್ನಿ ಬಂಗುಡೆ ಅತ್ತು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ಗೆ ಅಂಡೆ ಅಂದೆ ಕಿಶೋರ್ ಅನ್ನ ಈಡ ಪಂಡೇರ ಓ ಎಂಕ್ಲೆ ಬಂಗುಡೆ ಮಲ್ಲ ಕಾಣ್ ಮಾರೆ ಕೆಂಬುಡೆನ ಅಂದೆ ಶರತ್ ಅನ್ನ ಕೆಂಬುಡೆ ಆಜಿ ಅದನಿಗೆ ಅತಿ ಈರ ಎಂಕ್ಲೆ ಸುಳ್ಳು ಬನ್ನಿ ಮಾರೆ ಬಂಗುಡೆ ಅಂದು ಅಂದ್ ಮಾರೆ ಬೊಕ್ಕ ರಚ್ಚು ಬತ್ತಿಗೆರ ರಚ್ಚು ಬತ್ತು ಪೋಯರೆ ಕಡೆ ಶರತ್ ಅನ್ನ ರಚ್ಚು ಜಾಸ್ತಿ ಬರ್ತಿತ್ತು ಜೇರು ಬತ್ತದ ಬೇಗ ಕಮೆಂಟ್ ಮಾಡ್ದು ಬೇಗ ಬತ್ತಿರಾರು ಅವು ಅಂಚನೆ ಎಲ್ಲೆ ಪಾತೆರ್ಗ ಲೈಕ್ ಕೊರ್ತೆ ಅವೇ ಪನಂದುಲ್ಲೆ ಚಂದ್ರಾವತಿ ಅಕ್ಕ ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಥ್ಯಾಂಕ್ ಯು ಲೈಕ್ ಬತ್ತರತೆ ಮಸ್ತ್ ಥ್ಯಾಂಕ್ ಯು ಚಂದ್ರಾವತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಓ ಮಾರ್ರೆ ಯಾನ್ ಲೈಕ್ ಕೊರಿಯೆ ಪನೊಂದುಲ್ಲೆ ರೈಡರ್ ಬ್ರದರ್ ಅಂದೆ ಓಕೆ ಓಕೆ ಮುಲು ಬೈದುಜಿ ಬರು ಆರ್ ಬೊಕ್ಕ ಕೊರ್ತುಜಿ ಪಂಡಾರ್ ಗಮ್ಮತ್ ಕೊರ್ಪೆರ್ ಗೊತ್ತುನ ನಿಕ್ ನನ್ನ ಲೈವ್ ಎಂಡ್ ಮಲ್ಪುನು ಮಾರೆ ಬರ್ಸಲ ಸ್ಟಾರ್ಟ್ ಆಪುನು ಮುಲು ನೀ ಬರ್ಸ ರೈಡರ್ ಬ್ರದರ್ ಒನಸ ಅಂಡಾಯಿರ್ನ ದಾದ ಸ್ಪೆಷಲ್ ಹತ್ತು ಬಂಗುಡೆನೆ ಆಜಾಯ್ನಿ ಪನೊಂದುಲ್ಲೆರು ಶರತ್ ಅನ್ನೆ ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಗುಡ್ ನೈಟ್ ಪನೊಂದು ಓಕೆ ಗುಡ್ ನೈಟ್ ಬಾಯ್ ಪೋಪುಜಿ ಲೈಕ್ ಅವು ಕೊರ್ಪೆ ಅವು ಪೋಪುಂಡು ರೈಡರ್ ಅನ್ನ ಮುರಲ್ಲ ಪೋತುಂಡು
ಅಲ್ಪ ಬರ್ಸ ಮುಲ್ಪ ಪಿದಾಯಿ ಪೋಯರೆ ಆಪುಜಿ ಇತ್ತೆ ಬರ್ಸ ಬಯ್ಯಾಡ ಬತ್ತೀನಿ ಕಿಶೋರ್ ಅನ್ನ ಬರ್ಸ ಯಾಕಡೆ ಬರ್ಸ ಎತ್ತುಜಿ. ಓಕೆ ಗುಡ್ ನೈಟ್. ಓಕೆ ಓಕೆ ಜೆರ್ರಿ ಬ್ರದರ್, ಗುಡ್ ನೈಟ್, ಬಾಯ್, ಸ್ವೀಟ್ ಡ್ರೀಮ್ಸ್. ಲೈವ್ಗೆ ಬಂದದಕ್ಕೆ ತುಂಬ ಧನ್ಯವಾದಗಳು ಜೆರ್ರಿ ಬ್ರದರ್. ಓಕೆ ಓಕೆ ಬಾಯ್, ಗುಡ್ ನೈಟ್. ದಾದಾ ಬರ್ಸ ಬರೋಂದುಂಡ ಅಲ್ಪ ಅಂದೆ ಬರ್ಸ ಐತೆ ಬರೋಂದುಂಡು ಅದೋಟ್ ಬರೋಂದುಂಡು ಎಕಡೆ ಜೋರು ಬರ್ಸ ಇತ್ತಂಡು ಈವ್ನಿಂಗ್ ಮುಲ್ಪವಾ ದೊಂಬಿಯೇ ಅಂದೆ ದೊಂಬಿತ್ತನು ಡೇ ಫುಲ್ ದೊಂಬಿತ್ತಂಡು ಬಯ್ಯಾಡ್ ಸ್ಟಾರ್ಟ್ ಆಯ್ನಿ ಬರ್ಸ ಬಯ್ಯಾಡ್ ಬರ್ಸ. ನಮಸ್ತೆ, ಥ್ಯಾಂಕ್ ಯು ಜೆರ್ರಿ ಬ್ರದರ್. ಇರೇಗು ಒಲ್ಪ ಬೇಲೆ ಎಂಕ ಕಾರ್ಲಾಡಿ ಕಿಶೋರ್ ಅನ್ನ ಕಾರ್ಲಾಡು ಬೇಲೆ. ಥ್ಯಾಂಕ್ ಯು ರೈಡರ್ ಬ್ರದರ್. ನಾನು ಲೈವ್ ಎಂಡ್ ಮಲ್ಪಿನಿ, ಲೈವ್ ಬತ್ತನ ಮಾತ್ರೆಗಳ ಮಸ್ತ್ ಟ್ಯಾಂಕ್ಸ್ ಫ್ರೋ ಬ್ರದರ್, ರೈಡರ್ ಬ್ರದರ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಲೈವ್ ಬತ್ತಿನ ಕವೆ ರೈಡರ್ ಬ್ರದರ್ ಮಸ್ತ್ ಟ್ಯಾಂಕ್ಸ್. ನಾನು ಲೈವ್ ಎಂಡ್ ಮಲ್ಪುನು ಮಾತ್ರೆಗಳ ಬಾಯ್, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ಉಂತಲೇ ಮಾರ್ರೆ ಬನ್ನೊಂದುಲ್ಲೇರು ರೈಡರ್ ಅನ್ನೆ ಇಜ್ರೆ ರೈಡರ್ ಅನ್ನ ಗಂಟೆ ಆಂಡಲ್ಲಿ ಗಂಟೆ 10 ಕರಿಂಡತ್ತಿ ಅಂಚ ಮಾತ್ರೆಗಳ ಬಾಯ್ ಬಾಯ್, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್.